ಪಡುವಣ ಕಡಲಿನ ತೆಂಗಿನ ಮಡಲಿನ ಮಡಿಲಲ್ಲಿ ಬೆಳಗಿತು ನಾಡೊಂದು. ನವರಾತ್ರಿ ಕಡೇ ದಿನ ತಾನೇ ಇಲ್ಲಾಡೊಂಜಿ ತಾಳ ಮದ್ಲೆಯಿಂದ ಆ ಒಂದಿತ್ತಲು ಊರ್ದಕ್ಲು ಸೇರಿ ಈ ತಾಳ ಮದ್ಲೇನು ತೂದು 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 ಎಂಕೆ ಈ ಯಕ್ಷಗಾನೋಡು ಆಸಕ್ತಿ ಪುಟ್ಟುಂಟು. 8ನೇ ತರಗತಿಗೆ ಅನ್ಪೋತನೆ ಒಟ್ಟು 5 ತಿಂಗಳು ಮಾತ್ರ. ಈ ಆಟದ ಹೆಕ್ಕೋಡು ಬುಕ್ಕ ಬೈತದ ನೀ ಸೀದಾ ಇಲ್ಲಿ ಬಿಡುದು ಪಣ ಅಂದೆ ಪೋತೀನಿ ನಾನು ಮೇಳೋಗೆ 8ನೇ ತರಗತಿಗೆ ಕಾರ್ ದೀತೀನಿ ಬಲ್ತೀನಿ ಆ ಯಕ್ಷಗಾನವು ಇಲ್ಲ ತಾಳ ಮದ್ದಳದ ಪ್ರೇಮಿ ಅನಿಟ್ಟು ಆಸಕ್ತಿ ಬಿಟ್ಟು ಅಂದ ಪಾತ್ರ ಮಲ್ತೀನಿ ಅಪಗ ಇರು ಇಲ್ಲಲ್ಲ ಅರ್ಥ ಬರೋಂತಾರ ಇಲ್ಲಾಡ ಅರ್ಥ ಕೇಳೋಯ್ತೀನಿ ಮಾತ್ರ. ದೃಶ್ಯ ಶ್ರಾವ್ಯ ಮನನ ಪಠನ ಜ್ಞಾನ ವಿಜ್ಞಾನ ಈತ ಮಾತ್ರ ಇತ್ತಿನ ಒಂದು ಸಮರ್ಥ ಕಲೆ ಅಂದವು ಯಕ್ಷಗಾನ ಮಾತ್ರ. ಈ 10 ವರ್ಷ ಆಟೋಡು ಬೆಂದಿನ ಕಲಾವಿದೆ ಅದು ಯಾನು ಬನ್ಪೆ ಶುದ್ಧ ತುಳುತ್ತ ಶಬ್ದಲೇನು ಕೆಲವು ಒರಿಪಾರ ಕಾರಣವೇ ಯಕ್ಷಗಾನ. ನಮಸ್ಕಾರ. ನೇತ್ರಾವತಿ ಕುಮಾರಧಾರ ಪುಲನಿ ಪಲ್ಗುಣಿ ಸೀತ ಸ್ವರ್ಣ ತುದೆಲು ಚಂದ್ರ ಗಿರಿಪಯಸ್ವಿನಿ ಪುದರುಪೋಯಿ ಆತುದೇಲು ಘಟದ ಮುದೆಲುಡೆ ಜತದು ಬರ್ಪಿ ಪೊರ್ಲಧಾರೆ ಬೈಲ ಸೀಮಿಡೆ ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡಗು ಜಯತು ನಂಕ್ ಜನ್ಮ ಕೊರ್ಣ ಪುಣ್ಯ ಭೂಮಿಗೆ ಬಂದುಳೆ ತುಳುವಪ್ಪೆನ ಮಟ್ಟೆಲ್ಡು ನಮೌಲ್ಲ ಇನಿ ಬರಿ ವಿಶೇಷವಾದ ಈ ತುಳುವಪ್ಪೆನ ಮಟ್ಟೆಲ್ಡು ಅವೇತೋ ದೇವಸ್ಥಾನ ದೈವಸ್ಥಾನ ಮಠ ಮಂದಿರ ಚರ್ಚ್ ಮಸೀದಿಲು ನೆಗತು ಬತ್ತೆ ನಂಚಿತ್ತನ ನೆಲ ಕರ್ಣಿಕೊನ ಮೆರೆಪಾಯಿ ನಂಚಿತ್ತನ ಈ ಪುಣ್ಯ ನೆಲಟ್ಟು ಅವೇತೋ ಲಲಿತ ಕಲೆಕುಳುಲ್ಲ ರಂಗ ಕಲೆಕುಳುಲ್ಲ ನೆಟ್ಟು ಮೆನ್ಕು ನಂಚಿತ್ತನ ಅಮೂಲ್ಯ ರತ್ನೋಳುಲ್ಲ ತುಳುನಾಡುದ ಈ ಅಪ್ಪೆನ ಗರ್ಭಡು ಪುಟದು ಬತ್ತೆ ನಂಚಿತ್ತಿನ ಅವೇತೋ ಕವಿಕಲ್ ನಕುಲು ಅವೇತೋ ಸಾಹಿತಿಲ್ ನಕುಲು ಇನಿ ಈ ನೆಲಡು ತನ್ನ ಪಜ್ಜ ಗುರ್ತನು ಒರ್ತು ಪೋತೆರು ಅಂಚೆನೆ ಪ್ರಸ್ತುತಲ ಇತ್ತೆ ಮಹಾನ್ ಸಾಧಕರು ನಮ್ಮೊಟ್ಟಿಗುಳ್ಳೇರು ಅಕಲ್ನ ಒಂಜಿ ಬದುಕದ ಸಾಧನೆದ ಒಂಜಿ ಪಜ್ಜೊಳೆನು ಅತ್ತಂಡ ಐತ ಮೌಲ್ಯಯುತವಾಯಿನಂಚತ್ತನ ಅಕಲ್ನ ಜೀವನನ ದಾಖಲೆ ಮಲ್ಪಡು ಪುಣ್ಯಕ್ಷೇತ್ರದ ಚಾರಿತ್ರಿಕ ಕಥೆಗಳೇನು ಪೂರ ದಾಖಲೆ ಮಲ್ಪಡು ಪಣಪನಂಚಿತ್ತನ ಮಲ್ಲ ಅಂಗಡಿ ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬರಿ ವಿಶೇಷ ಬಾಯಿನಂಚಿತ್ತನ ಕಾರ್ಯಕ್ರಮ ಸಂಘಟನೆ ಮಲ್ತದಂಡು ಅವು ದಾಖಲೀಕರಣ ಯೋಜನೆದನ್ವಯ ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ಸ್ ಸಂದೈತ ಮಲ್ಪನಂಚಿತ್ತನ ಈ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ V4 ಚಾನಲ್ಡ್ ಸಂದೈತಾಪುನಂಚಿತ್ತಿನ ತುಳುನಾಡದ ಯಕ್ಷ ರಂಗ ಕಲಾವಿದರು ಪಣಪನಂಚಿತ್ತಿನ ಈ ಕಾರ್ಯಕ್ರಮಡು ಯಕ್ಷಗಾನ ರಂಗದ ಕಲಾವಿದರು ಅಂಚೆನ ರಂಗಭೂಮಿದ ಕಲಾವಿದರನ್ನು ನಮ್ಮ ದಾಖಲೆ ಮಲ್ತದೆ ಅವೇನು ಕರ್ನಾಟಕ ಸರ್ಕಾರದ ಕಣಜ ಪಣಪನಂಚತ್ತನ ವೆಬ್ಸೈಟ್ ಅವು ಶಾಶ್ವತವಾದ ವರಿವು ನಲ್ಕ ಅಂಚನೆ V4 ಚಾನಲ್ದ ಮುಖೇನ ಜನಕ್ಕಲೆಗೆ ಎತ್ತವು ನಲ್ಕ ವಿಶೇಷ ಬಾಯಿನಂಚತ್ತನ ಕಾರ್ಯಕ್ರಮ ಮಲ್ತೊಂದುಂಡು ಇನಿತ ಈ ಕಾರ್ಯಕ್ರಮಡು ಯಕ್ಷಗಾನ ಕ್ಷೇತ್ರಡು ಮೆನ್ಕಿನಂಚತ್ತಿನ ಅದ್ಭುತವಾಯಿನಂಚತ್ತನ ವಾಗ್ವೈಖರಿಡು ಜನಕುಲ್ನ ಉಡಲು ಗೆಂದಿನಂಚತ್ತಿನ ಕಳನಾಯಕನ ಪಾತ್ರಗಳ ಸೈ ನಾಯಕನ ಪಾತ್ರಗಳ ಸೈ ರಂಗಭೂಮಿಡ ವಾ ಪಾತ್ರ ಕೊಂಡಲ ಆ ಕ್ಷಣೊಟ್ಟೆ ಐಕ ಜೀವ ಜಿಂಜವನಂಚತ್ತನ ತಾಕತ್ತದ ಕೊಳ್ತಿಗೆ ನಾರಾಯಣ ಗೌಡರು ನಮ್ಮೊಟ್ಟಿಗುಳ್ಳೇರೆ ಇನಿತ ದಿನ ಆರ್ನ ಬಗೆಟ್ಟು ನಮ್ಮ ವಿಶೇಷ ಬಾಯಿನಂಚತ್ತನ ಸಂದರ್ಶನ ಮಲ್ಪೆರುಳ್ಳ ಅಂಚಿತ್ತನ ನಾರಾಯಣ ಗೌಡರನ್ನು ನಮ್ಮ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಗೂ ಅರೆನು ನಮ್ಮ ಮೋಕೆಡಿ ಎತ್ಕೊನಗ ನಾರಾಯಣ ಗೌಡ್ರೆ ಸೊಲ್ಮೇಲೆ ಉಡಲು ದಿಂಜಿದು ಇರ್ನ ಆಶೀರ್ವಾದ ನಟ್ಟೊಂದು ಇರಿಗೆ ಸೊಲ್ಮೇಲೆ ದೇವರನ ಆಶೀರ್ವಾದ. ನಾರಾಯಣ ಗೌಡ್ರೆ ಸ್ವಾಮಿ ತುಳುನಾಡು ಮಸ್ತ್ ಲಲಿತ ಕಲೆಕೊಳ್ಳಲ್ಲ ಭಾರತ ದೇಶ ನಮ್ಮ ಜಗತ್ತದ ದೇವರೇ ಕೋಣೆ ಇಂಚಿತ್ತು ನೆಲಟ್ ಅವೇತೋ ರಂಗ ಕಲೆಕುಲ್ಲ ಭರತನಾಟ್ಯದ ಆದಿ ಆಯಿನಂಚಿತ್ತನ ಬೆತೆ ಬೆತ್ತ ಕಲೆಕುಳು ಮೇಳೈಸೈನಂಚಿತ್ತನ ನೆಲ ನಮ್ಮವು ಜಗತ್ತ ನಮ್ಮಂಚಿ ಕನ್ನರಲ್ತದ ತೂಪುನಲ್ಕ ಆತಿನಂಚಿತ್ತನ ಕ್ಷೇತ್ರ ದೇವಭೂಮಿ ಭಾರತ
ಅಂಚಿತ್ತಿನ ಭಾರತದ ಲಲಿತ ಕಲೆಕ್ಲೆಡ್ ಯಕ್ಷಗಾನ ರಂಗ ಉಗಮ ಆಯಿನ ತುಳುವ ನೆಲಟ್ ತುಳುನಾಡದ ಆನಾದಿಗೆದ ಕಲೆ ಅಂತ ಆಯ್ಕೆ ಪುದರ್ ಅಂಚಿತ್ತಿನ ಯಕ್ಷಗಾನ ರಂಗಭೂಮಿನ ಇಡೀ ಕರ್ನಾಟಕ ಮಾತ್ರ ಜಗತ್ತು ಮೆಚ್ಚುನುದಾಯಕ ಎನ್ನಗ ಆ ಪ್ರತ್ಯುತ್ಪನ್ನ ಮತಿ ಅಪಗಪಗ ಮತ್ತರ್ಮೆಗೆ ಪೋದು ಆ 4 ಕಂಬದ ನಡುಟು ವೇದ ಶಾಸ್ತ್ರ ಪುರಾಣ ಉಪನಿಷತ್ತದ ಸಾರಸತ್ವನು ಆತ ಮಾತ್ರ ತಂದೆ ಚಾರಿತ್ರಿಕ ಬಾಯಿನಂಚೆತ್ತನ ಕತೆಕ್ಲೇನು ಜನಜೀವನಡು ನಡಪುನಂಚೆತ್ತನ ಘಟನೆಲೇನು ಅಪ್ಪಗಪ್ಪಗ ಮಂಡಿಸವನಂಚೆತ್ತನ ನಿರೂಪಿಸವನಂಚೆತ್ತನ ಅದ್ಭುತ ತಾಕತ್ತದ ರಂಗಭೂಮಿ ಅದ್ಭುತ ತಾಕತ್ತದ ಕಲಾವಿದರು ಇಂಚಿತ್ತಿನ ಕಲಾವಿದೆರಡು ಒರಿ ಐಟ್ಲ ಮೇರು ಕಲಾವಿದೆ ಏರು ಕೆಂಡ ಎಂಕಲ್ನ ಕೊಳ್ತಿಗೆ ನಾರಾಯಣಗೌಡರು ಈರ್ ಬೈದಾರೆ ಈರ್ನ ಬಾಲ್ಯ ಈರ್ನ ಆದಿರ್ದು ಸುರು ಮಲ್ಪಡು ಈರ್ನ ಅಪ್ಪೆಮ್ಮೆ ಈರ್ ಪುಟ್ಟಿನಂಚಿತ್ತನ ಊರು ಇನ್ನು ಕೊಳ್ತಿಗೆ ಅಂದು ಬೇತೆ ಪನರಜ್ಜಿ ಈರ್ನ ಊರದ ಕೀರ್ತಿನ ಈರ್ ಎತ್ತರಗೂ ಕೊಣತಾರೆ ಆ ಕೊಳ್ತಿಗೆದ ಮಣ್ಣಡು ಈರ್ನ ಅಪ್ಪೆಮ್ಮೆ ಏರು ಈರ್ನ ಗುರುಕುಳಿಯರು ಈ ಬಗೆಟ್ ತೆರ್ಪವು ಸ್ವಾಮಿ ನಮ್ಮ ಈ ಪಾವನ ತುಳುನಾಡು ದೆನ್ನು ಇನಿ ಕೊಡತಿ ಏತೋ ಕಾಲಗುದುಂಬು ಕನ್ನಡದ ಕವಿಕ್ಲಗಳು ತೆರೆದು ಅಪಗನೆ ಒಂಜಿ ಪದ್ಯ ರಚನೆ ಮಲ್ತದಿತ್ತೇರು ಪಡುವಣ ಕಡಲಿನ ತೆಂಗಿನ ಮಡಲಿನ ಮಡಿಲಲ್ಲಿ ಬೆಳಗಿತು ನಾಡೊಂದು ಅವು ಇನಿಕೊಡದತ್ತು ಸಾಮಾನ್ಯ ಕುವೆಂಪು ಮುಕ್ಲಿಡ್ಲ ಭಾರಿ ದುಂಬುಡು ಉಂಡಾತಿನ ಒಂಜಿ ಪದ್ಯವು ಅಪಂಡ ಆ ನಮ್ಮ ತುಳುನಾಡದ ಯೋಗ್ಯತೆ ಆ ಕಾಲೋಡೇ ಇತ್ತನು ಎನ್ನ ಮನಸ್ಸು ಪನ್ಪುಂಡು ಮುತ್ತು ರತ್ನಗಳನ್ನು ಬಳ್ಳದಿಂದ ಅಳೆದು ಮಾರಿದ ದತ್ತಿದಾನ ಧರ್ಮಗಳಿಗೆ ತಮ್ಮದನವ ತೂರಿದ ಪಂಡದು ಕನ್ನಡದ ಈ ನೆಲನು ಪುಗಾರು ಇರಂದ ಈ ತುಳು ಭೂಮಿನ ತೂದೋದ ಅನ್ನೋ ಪಂಡ ಈ ತುಳು ಭೂಮಿ ಸಂಪದ್ಭರಿತ ಕ್ಷೇತ್ರ ಬಡಕಾಯಿ ಬಾರು ಕೂಡುದು ತೆನ್ಕಾಯಿ ಚಂದ್ರ ಇರಿನ ಮಾತೆಲ್ಲ ಬಾಯಿಡು ಪನ್ಪುನ ಅವೇ ಅಂಡ ಈ ನಾಡಿಗೊಂಜಿ ಇತಿಹಾಸ ಉಂಟು ಈ ನಾಡಿಗೊಂಜಿ ಭವ್ಯ ಪರಂಪರೆ ಉಂಟು ಅಜ ಫಿಜ ಅಲ ಫಲ ಬುಳೆ ಸಲೆ ನಗ ನಾಣ್ಯ ಕಂಜಿ ಕೈಕಂಜಿ ಬೊಳ್ಳಿ ಬಂಗಾರು ಪೂರ ದಿಂಜಿದಿತ್ತದು ಕೂಡು ಕುಟುಂಬಲು ನೂದ್ದು ಇಲ್ಲಲು ಒಂಜಿ ಜಾಲದೊಲ ಇತ್ತಿನ ಒಂಜಿ ಮಣ್ಣು ಇತ್ತಿನದಂಡ ಒಂಜಿ ಕುಟುಂಬ ಇತ್ತಿನದಂಡ ಅವು ತುಳುನಾಡು ಮಾತ್ರ ಅಂಚಿನ ಈ ತುಳುನಾಡು ಯಾನು ಪುಟ್ಟಿನ ಊರು ಸುಳ್ಯ ಪುತ್ತೂರುಗು ಮಧ್ಯೆ ಪೆರ್ಲಂಪಾಡಿ ನುಂಡು ಅವು ಕೊಳ್ತಿಯ ಗ್ರಾಮದ ಕೇಂದ್ರ ಸ್ಥಳವು ಕೊಳ್ತಿಗೆ ಬಂದ ಇಡೀ ಗ್ರಾಮಗೆ ಪುದ ಪೆರ್ಲಂಪಾಡಿ ಅನ್ಪಲ್ಲಪ್ಪ ಎನ್ನ ಜನನ ಅಂಡ 18/7/1949 ಇಂದು ಎನ್ನ ಜನನ ದಿನಾಂಕ ಭಾರತಕ್ಕೂ ಸ್ವಾತಂತ್ರ್ಯ ತಿಕ್ಕಿನಪ್ಪಗ ಅಪ್ಪೆಗರ ಬಡ್ದಿರೆಗೆ ಸ್ವಾತಂತ್ರ್ಯ ಸ್ವಾತಂತ್ರ್ಯ ಹತ್ತು ಐದು ಬುಕ್ಕೋ ಯಾನು ಪರತಂತ್ರವು ಬುರಿಯ ಸ್ವಾತಂತ್ರ್ಯ ಅಪಗನಿ ಅಂತೂ ಈ ಪುಣ್ಯ ಭೂಮಿಡಿ ಜನ್ಮಗೆತ್ತ ಅವು ಸಂತೋಷ ಅಪ್ಪೆಮ್ಮೆ ತಿಮ್ಮಪ್ಪ ಗೌಡ್ರು ಒಂದು ಅಮ್ಮೇರ್ನ ಪುದಾರ್ ಅಪ್ಪೆ ಕಮಲ ಎನ್ನ ಅಪ್ಪೆ 10 ಬೆಳ್ತೇರು ಐಟು ರಡ್ಡು ಪೋತೋ ಎಣ್ಮ ಒರಿದ ಅಂಟ್ಲು ಐಟು ಹಿರಿಮಗೆಯಾನ್ ಎನ್ನ ಅತ್ತತ್ತು ಐದು ಬುಕ್ಕೋದಕ್ಲೆ ಹಿರಿಮಗೆ 10 ಜೋಕ್ಲೇಡಿ ಹಿರಿಮಗೆಯಾನ್ ಎನ್ನ ಅಮ್ಮೇರಿಗೆ ಪಂಡಿತೇರು ಪುದಾರಿತ್ತನು ಆರು ಈ ಮರ್ದು ಮತ ಮಲ್ತೊಂದಿತ್ತೇರು ಇಂದು ಮಲ್ತೊಂದಿತ್ತೇರು ಮಂತ್ರವಾದ ಇತ್ತಂಡು ಪೂರ ಇತ್ತಂಡು ಅವು ನವರಾತ್ರಿ ಪೂಜೆಲ ಒಂದಿತ್ತಂಡು ನವರಾತ್ರಿ ಕಡೇ ದಿನ ತಾನೇ ಇಲ್ಲಾಡೊಂಜಿ ತಾಳ ಮದ್ಲೆಯಿಂದ ಆ ಒಂದಿತ್ತಂಡು ಊರ್ದಕ್ಲು ಸೇರು ಈ ತಾಳ ಮದ್ಲೇನು ತೂದು ಎಂಕೆ ಈ ಯಕ್ಷಗಾನೋಡು ಆಸಕ್ತಿ ಪುಟ್ಟುಂಡು ಆಸಕ್ತಿ ಪುಟ್ಟುದನ್ನೇ ದಾನಂಡು ಶಾಲೆಗೆ ಓಪನ್ ಆಗ್ಲ ಅವಳೊಂದು ಎಡ್ಡ ಪರಿಸರ ತಿಕ್ಕಂಡು ನೆಟ್ಟಾರು ಇತ್ತವು ಸುಳ್ಯ ತಾಲೂಕುಂಡು ತಾಲೂಕು ಬೇತಾನಾಗ ಆ ನೆಟ್ಟಾರು ಶಾಲೆ ಎಂಕ್ಲ ಇಲ್ಲಾಗ್ಲಾಡಗ್ಲ ಇತ್ತದ 3 ಕಿಲೋಮೀಟರ್ ನಡ್ತಾ ಒಂದು ಪೋನಾಗ ಅವಲ್ಲಿ ಗಿಳ್ಕಿಂಜ ರಾಮಕೃಷ್ಣ ಭಟ್ ಒಂದು ವಿಟ್ಲ ಸೀಮೆದಾರ್ವರಿ ಮಾಸ್ಟರ್ ಬತ್ತೇರು ಆರು ಯಕ್ಷಗಾನದ ಭಾಗವತಿಗೆ ಒಂಜಿ ಅಭ್ಯಾಸ ಇತ್ತಂದಾರಿ ಆರು ಮಾಗದವ ದೇವನಪಿನಂಚಿನ ಒಂಜಿ ಪ್ರಸಂಗನು ಶಾಲಾ ವರ್ಧಂತಿಸೋ ಹೊಂಡ ಈ ಶಾಲೆದ ವಾರ್ಷಿಕೋತ್ಸವದಾನಿ ಮಲ್ದೆ ಎಂಕು ಮಾಗಧನ ಪಾತ್ರ
ಈರು ಪ್ರಧಾನ ಪಾತ್ರ ಈ ಮಾಗದನ ಪಾತ್ರ ಈರು ಕಲ್ತಿನಂಚಿತ್ತನ ಶಾಲೆ ಪ್ರೈಮರಿ ಹೈಸ್ಕೂಲ್ ಅವು ಪ್ರೈಮರಿ ಶಾಲೆ 7ನೇ ತರಗತಿ ಈರು 7ನೇ ತರಗತಿ ಇತ್ತರ 7ನೇ ತರಗತಿ ಪುಣ ಜೋಕುಲ್ನವೇ ಜೋಕುಲ್ನವೇ ತಾಳಮದ್ದಳೆ ಕೂಟ ಆಟ ಯಕ್ಷಗಾನ ಆಟೋಡು ಇರ್ನ ಮಾಗದೆ ಆ ಈರು ಕಲ್ತನೇ ಆ ಶಾಲೆದ ಶಾಲೆದ ಮಾಸ್ಟರ್ ನೆಟ್ಟಾರು ಪ್ರಾಥಮಿಕ ಶಾಲೆ ನೆಟ್ಟಾರು ಹಿರಿಯ ಪ್ರಾಥಮಿಕ ಶಾಲೆದ ಇರು ವಿದ್ಯಾರ್ಥಿ ಈರು ಅವಳು 7ನೇ ತರಗತಿ ಬಿಟ್ಟು ಅವಳು ಕಲ್ತಾರೆ ಅಂದ್ 5 ಬುಕ್ಕ 8ನೇ ತರಗತಿಗೆ ಅನ್ಪೋತನೆ ಒಟ್ಟು 5 ತಿಂಗಳು ಮಾತ್ರ ಈ ಆಟದ ಹೆಕ್ಕೊಡು ಬುಕ್ಕ ಬಲ್ತುದಿನಿ ಸೀದಾ ಇಲ್ಲಿ ಬಿಡುದು ಪಣ ಅಂದೆ ಪೋತನಿ ಅನ್ ಮೇಳೋಗೆ ಅತ್ತ ಈ 8ನೇ ತರಗತಿದ ಪ್ರಮಾಣ ಪತ್ರ ಇಜ್ಜನ 7ನೇ ತರಗತಿದ ಮಾತ್ರ 8ನೇ ತರಗತಿಗೂ ಕಾರ್ ದೀತಿನಿ 5 ಬಲ್ತೀನಿ ಯಕ್ಷಗಾನದ ಪಾರ ಬಂಡ ಕಾರಣ ಉಂಡು ಯಕ್ಷಗಾನದ ರುಚಿ ತಿಕ್ಕಿನಿ ನಾರಾಯಣ ಗೌಡ್ರೆ ಈರೆಗ್ ಈರ್ನ ಅಮ್ಮೆರೊಂಜಿ ಪಂಡಿತ್ಯಾದ ಒಂಜಿ ಬಲ್ಯಾಯ ತೆರಿನಾರಾದ ಅವಳು ಪೂಪೂಜನೆ ಕರಿಪುನಾರಾದ ಇಲ್ಲಲು ತಾಳಮದ್ದಳದ ಪ್ರೇಮೆ ಅನಿಟ್ಟು ಆಸಕ್ತಿ ಪುಟ್ಟುಂಡು ಅಂಡ ಪಾತ್ರ ಮಲ್ತಿನ ಅಪಗ ಇರು ಇಲ್ಲಲ್ಲ ಅರ್ಥ ಬನಂತರ ಇಲ್ಲಡ ಅರ್ಥ ಕೇಳೋದಿತ್ರಿ ಮಾತ್ರ ಮುಖ ಯಾನು ಬಲಿಪೆರ್ಲ ಕಾರಣ ಉಂಡು ನಾನೇ ಎನ್ನ ಅಮ್ಮೆರೆಗು ವೇಷ ಮಲ್ಪನವು ಇಷ್ಟ ಇಜ್ಜಿ ವೇಷ ಮಲ್ತಂದಂಡ ಯಾಗ ಅಡ್ಡ ಪಂಕ್ತೀನಿ ಲೆಕ್ಕ ನಟರು ವಿಟರು ಒಂದು ಇತ್ತೇರ ರಡ್ಡು ಬದ ನಟರುಲ್ಲ ವಿಟರುಲ್ಲ ಒಂಜೆ ಅಂಚಾದ ಅಂಚಿನ ಮಗೆ ಅಂಚವರ ಬಲ್ಲಿ ಸುಮಾರು ಎಳೆಮೋ ಒಕ್ಕೇಲಿತ್ತನು ಇಲ್ಲಾಗ ಶ್ರೀಮಂತರು ಅಂಚ ಪನಾದ ಬೈತನೇ ಜಟಾಧಾರಿ ಮೇಳ ಅನ್ನೋ ನಿತ್ತನು ಜಟಾಧಾರಿ ಮೇಳ ಅಂದು ಏತು ಅಜಿಪ್ಪೋರು ಸೊಗದುಂಬು ಸುಳ್ಯ ತಾವು ಸಾಮಾನ್ಯ ಇಂಚಿ ನಮ್ಮ ಉಪ್ಪಿನಂಗಡಿ ಹಿಡಿದು ಉಲಾಯಿ ಪೋನಾಗ ಒಂಜಿ ದೈವಸ್ಥಾನ ತಿಕ್ಕೊಂಡು ಜಟಾಧಾರಿ ದೈವಸ್ಥಾನ ಜಟಾಧಾರಿ ದೈವ ಬಾರಿ ಅಂದಾನ ಜಟಾಧಾರಿ ಮೇಳ ಅನ್ನೋ ಮೇಳ ಇತ್ತನು ಆಯ್ತ ಧನಿಕುಲ ಅಲ್ಪದನ ಪಟ್ಲೇರು ಶೆಟ್ರು ಪುಧರ್ಮದತ್ತನೆ ಅವು ವಾರೋಡು ಒಂಜಿ ರಡ್ಡ ಆಟೋಲು ಮೂಜಿ ಆಟೋಲು ಈತೆ ಒಂದಿತ್ತನು ಒರಿನ ದಿನಕ್ಕುಲಿಟ್ಟು ಸೆಟ್ರನ ಇಲ್ಲಾಡು ಪಾಲೆ ಬೇಜೋಡು ಮಲ್ಪೋಡು ಬುಕ್ಕ ಬೋರ್ದ ಗಾಡಿ ಆ ಬೋರ್ದ ಗಾಡಿಗೆ ಆಟದಪ್ಪಗ ಪೋನಾಗ ಈ ಗಾಡಿ ದುಂಬು ಮಾರ್ಕೊಡೆ ಪೋಯ್ಜಿನ ಪಿರಾವುಡ್ದ ಎಂಕ್ಲ ನೂಕೋಡು ಈ ಎಲ್ಲ ಕಲಾವಿದರು ಮಾತ ಕುಡುಬೈಪದ ಬೋರ್ಲೆ ಕೊರ್ನು ಆ ಕುಡುತ್ತ ನೀರಿಗೂ ಉಪ್ಪು ಬಾರ್ದು ಒಗ್ಗರಣೆ ಬಾರ್ದು ಎಂಕ್ಲಿಗೆ ಒಣಸಿಗೆ ಸಾರು ಅಪ್ಪ ಒಂಜೊಂಜಿ ಇಲ್ಲಾಗ ಮಲ್ಲ ಶ್ರೀಮಂತರ್ನ ಇಲ್ಲಾಗ ಮತ್ತು ಪಟ್ಲೇರ್ ನಕ್ಲನ ಸೇನಿಯರ್ ನಕ್ಲನ ಇಲ್ಲಾಗ ಮತ್ತು ಪೋದು ಎಂಕ್ಲವಳು ಭಾಗವತೇರು ಪದ್ಯ ಬನೇರಿತ್ತು ಜಾಲ್ಡ್ ಕಾಂಡೆ ಬಯ್ಯಾಡ ಆಟ ಕಾಂಡೆ ಪದ್ಯ ಬನ್ನೋಡು ಪದ್ಯ ಬಣ್ಣ ಉಳ ಹಿಡ್ದು ಬರ್ಪೇರು ಯಜಮಾನ್ರು ಬತ್ತದು ವಾ ಮೇಳದಾಗ್ಲಿಯ ಇಂಚಿನ ಮೇಳ ದಾನೆ ಆಟ ಇಜ್ಜೋಡೋ ಇಜ್ಜಿ ಗೊಬ್ಬಳೆ ಮಲ್ಲೆತ್ತು ಅವಳ ಮಡ್ಡಿ ಬೈಪವನವಳು ಇಂಚಿಗೊಂಜಿ ದಿಕ್ಕೆಲುಂಡು ಅವಳು ಪಡಿಯಾರಿಲ್ಲ ಕೊರ್ಪೇರಿ ಕುಂಬುಡಲ್ಲ ಉಂಡು ಅವಳು ಬೈಪಾಲೆ ಬುಕ್ಕ ಜಪ್ಪಲೆ ಮೂಲು ಬುಕ್ಕ ಕುಂಟಾರ್ ದಿನ ಮತ ಉಂಡು ಮೂಲು ಮತ ಮೀಯರೆಜ್ಜಿ ಅವಳು ಅಂಚಿಗೆ ತೋಡುಂಡು ಕೆದುಂಡು ಅವಳು ಬದು ಮೀಲೆ ಪ್ರಸಂಗ ಬುಕ್ಕ ಪನ್ಪೆ ಅನ್ನೋದು ಆರೆಗೆ ದೇವೇರ್ನ ಜೈ ಪ್ರಸಂಗ ರಾಮಾಯಣೋಡು ರಾಮಿ ಬರ್ಪುಣ್ಣು ಮಹಾಭಾರತೋಡು ಬರ್ಪುಣ್ಣು ಅಂದು ಗೊತ್ತಿಜ್ಜಿ ಅಂಡಲ್ಲ ಎಂಕಲ್ ಅಂದ ಹೋಗು ಸ್ವಾಮಿ ಎಂಕಲ್ನ ಇಂಚಿನವು ಭಾರಿ ಅಡ್ಡ ಹಾಪುಂಡು ಗಬ್ಬಳೆ ಆ ಕೇಳಿ ಬೊಟ್ಟು ನಾವು ಬೇಗ ಬೊಟ್ಟೋಡು ಅವ ಮಲ್ಲ ಗುಡ್ಡೆದ ಮಿತ್ತು ಚೆಂಡೆ ಮದ್ಲೆದಾಕ್ಲು ಹಿಮ್ಮೆಳೆದಾಕ್ಲು ಪೋದ ಅವನು ಕೇಳಿ ಬೊಟ್ಟುಂಡು ಗುಡ್ಡದ ಮಿತ್ತು ಇಲ್ಲದವಲತ್ತು ಬೊಟ್ನಾಗ ಇಡೀ ಊರು ಗೊತ್ತಾಪುಂಡು ಇನಿ ಆಟ ಉಂಡು ಅಪ್ಪಣ್ಣ ಆಟ ಗೊಬ್ಬವನ ಇಲ್ಲಿ ಓವು ಒಂದು ಹಾಕ್ಲಿಕ್ಕೆ ದುಂಬೆ ನೋಟೆಡ್ಡವು ದುಂಬೆ ಹಾಕ್ಲಿಕ್ಕೆ ಗೊತ್ತುಂಡು ಇಂಚಿನ ಇಲ್ಲಾಡೆ ಆಟ ಆದಾಗ ಈ ಸೂಟೆ ಪತ್ತೊಂದು ತೂಟೆ ಮತ ಪತ್ತೊಂದು ಜೋಕ್ಲಿನ ಮತ ಸೇರ ಒಂದು ಪೂರ ಬರ್ಪೇರಿ ಈ ಇಲ್ಲಾಗ ಈ ಆಟದ ಇಲ್ಲ ಬಂದಾಗ ಅವಳು ಸೋಜಿ ಕೆರೆಂಗ್ ಇಂಚಿನ ಮತ ಬೈಪಾದಿ ಒಂದು ಇಪ್ಪುಂಡು ಐಕ್ ಬಡೋದು 6 ಗಂಟೆಗೆ ಶುರುವಾಯಿನ ಆಟ ಕೊಕ್ಕೆ ಚಿಕ್ಕನ ಹಾಸ್ಯ ಕೆಲವು ಮತ್ತು ಅರ್ಧನಾರೀಶ್ವರ ಒಂದು ಪೂರ ಇತ್ತನು 10 ಗಂಟೆ ಮಟ್ಟ ಅದಾಗ ದೊಂದಿ ಏನು ಪೋಯಿನ ವರ್ಷ ಶುರು ಇತ್ತನ ದೊಂದಿ ದೊಂದಿ ವೈಟ್ ಮಲ್ತಂತಾರೆ ಆ ದೊಂದಿನ ಪರ ಕುಂಟು ಕೇನೇರಿರ್ತೀನಿ ಅವು ಆಟ ಗೊಬ್ಬವನ ಇಲ್ಲಾಡು
ಆ ದೊಂದಿನಿಕೆ ಏನಾಯ್ತು ಈ ದೊಂದಿದ ಕೊಡಿಕೊಂಜಿ ಈ ತಾಮ್ರದನ ಪಿತ್ತಾಳದನ ಒಂಜಿ ಅಂಡದ ಲೆಕ್ಕ ಉಂಡು ಅದಕ್ಕೆ ತಿರ್ತು ಮರತ್ತ ಒಂಜಿ ಕಂಬದ ಲೆಕ್ಕ ಅನ್ನ ತೂಟೆ ಆಯ ಒರಿಯಾಗಿ ಎಣ್ಣೆ ಮೈಪುಣನೇ ಬೇಲೆ ಎಣ್ಣೆ ಮೈತೋ ಒಂದು ಮತ್ತು ಇಪ್ಪು ಅವ ಅದಾಗ ಮತ್ತು ಈ ಪೊಣ್ಣೆದೆಣ್ಣೆ ಮತ್ತು ತಿಕ್ಕೊಂದಿತ್ತು ಪೊಣ್ಣೆದೆಣ್ಣೆ ತಾರಾಯ್ದೆಣ್ಣೆ ಎಲ್ಲ ಮೈಪಿದ್ರು ಆಂಡ ಎದುರ್ದ ರಡ್ಡು ದೀಪೊಲೆಗೆ ತಾರಾಯ್ದೆಣ್ಣೆ ಪಾಡಿರ ಬಲ್ಲಿ ನಡೆದಂಗೆ ಪರಂಪರೆ ಇತ್ತಂಡು ಈ ತಾರಾಯ್ದೆಣ್ಣಿನ ಉಪಯೋಗ ಮಲ್ಪಣೆ ಅಪರಕ್ರಿಯೆಗೆ ಮಾತ್ರ ಅಂಚದ ಒಂಜಿ ಸಂಪ್ರದಾಯ ಇತ್ತಂಡು ಈ ಆಟದಯನ ಕಣ್ಣು ದೀಟಿಗೆ ದಯನ ಮಿತ್ತು ಅಪ್ಪ ಒಂಜಿ ಪಾತ್ರ ಇತ್ತನ ಇತ್ತು ಬೇನೆ ವೇಷ ಪೋಣಗ ಓಳು ದೀಟಿಗೆ ತೆಕ್ಕೊಂಡು ಐಕ್ಯತೆ ಅಂದಂದು ಆಟದಯನ ಕಣ್ಣು ದೀಟಿಗೆ ದಯನ ಮಿತ್ತು ಅಂಚ ಆ ದೀಟಿಗೆ ಪೋತು ಕಾಂಡೆ ಮುಟ್ಟ ಆಟ ದೊಂದಿದ ಬೊಳುಪುಡಿ ಆಟ ಆಟ ಗೊಬ್ಬುದೆ ಈರ್ನ ಅಪಗ ಮುಲ್ತುರ್ದು ಬಲ್ತಾರೆ ಈರು ನೆಟ್ಟು ಮಾಗದೆ ಮಲ್ತಾರ ಮೇಳಗೊಂದು ಬೊಗ್ಗ್ಯಾರ ಮೇಳಗೊಂದು ಜಟಾಧಾರಿ ಮೇಳ ಬೊಗ್ಗ್ಯಾರ ಐಟಿ ಈರು ಮಲ್ತಿನ ಪ್ರಥಮ ವೇಷವು ಕೋಡಂಗಿ ಆದೇನ ಕೋಡಂಗಿ ಅದು ಪೋತೇನು ಬಾಲಗೋಪಾಲ ಅದು ಬುಕ್ಕ ಈ ದೇವಿ ಮಹಾತ್ಮ್ಯಾಂಡ ಶಂಕದುರ್ಗಿರಿ ಅವು ಬಕ್ಕ ಈ ಶ್ವೇತಕುಮಾರ ಚರಿತ್ರೆ ಆಯ್ತು ಈ ಪ್ರೇತ ಮತ ಬರೆಯರನ್ನತ್ತ ಅದ ಮಾತ್ರ ಜನಕ್ಲಿಗೆ ಒಂಜಿ ವಿಶೇಷ ಆಕರ್ಷಣೆ ಅಂಚ ಐಟಿ ಕಾಲಭೈರವಿ ಅಂಚನ ಪುದರ್ಮಲ್ಲೆ ನಾಮಕವಾಸ್ತೇವು ಲೆಕ್ಕ ಬರ್ತೀವಿ ಒಂಜಿ 6 ಬಟೆ ಗೊರನ ದೇವೇರ್ ಗೊರನ ಸ್ವರ ಇತ್ತು ಅವ ಇಂಕ ಇಡೀ ಬಂಡವಾಳ ಐನ ಸ್ವರ ಆ ಸ್ವರ ಅಪ ಮೈಕ್ಕ ಮಿನಿ ಅದಾಗ ಎಜ್ಜಿ ಅಪನ ಸ್ವರ ಕೇಂಡೊಂದು ಇತ್ತು ಅಂಚ ಐಟ್ ಕಳಿಯೂರು ನಾರಾಯಣಾಚಾರ್ಯ ಒಂಜಿ ಭಾಗವತರು ಇತ್ತೇರಿ ಐದಕ್ಕೆ ಚೆಂಡೆ ಮದ್ಲೆ ತಕ್ಲು ಮತ್ತು ಇಂಚನೆ ಇತ್ತೇರಿ ಆ ಮೇಳ ಕರಿದಾದು ಐದು ಬುಕ್ಕಯಾನು ಪೊಗ್ಗುನಿ ಅಮ್ಟಾಡಿ ದುರ್ಗಾ ಪರಮೇಶ್ವರಿ ಮೇಳ ಅಂದು ಬಂಟ್ವಾಳದ ಮೇಳ ಆ ಬಂಟ್ವಾಳದ ಮೇಳಗು ಪೋನಾಗ ಈ ತುಳು ಪ್ರಸಂಗಗಳು ಶುರುವಾಯಿನಿ ಅದಾಗ ಈರು ಬಂಟ್ವಾಳ ಮೇಳಗೆ ಹೋಯ್ಬೇಕ ತುಳು ಪ್ರಸಂಗ ಇತ್ತೆ ಈರು ಸುರುತ್ತ ಮೇಳ ಇತ್ತಾರತ್ತ ಜಟಾಧಾರಿ ಮೇಳ ಐಟಿಗೆ ಸಂಬಳ ಏತು ಕೊರಂತೀರಿ ಐಪ ಒಂಜಿ ಮುಕ್ಕಾಲು ಸಂಬಳ ಒಂಜಿ ಹೊಟ್ಟೆ ಮುಕ್ಕಾಲು ಇತ್ತು ಒಂಜಿ ಹೊಟ್ಟೆ ಮುಕ್ಕಾಲು ಒಂಜಿ ಹೊಟ್ಟೆ ಮುಕ್ಕಾಲು ಸಂಬಳ ಒಂಜಿ ದಿನಕ್ಕಾತ್ ಒಂಜಿ ದಿನಕ್ಕೂ ಇಡೀ ದಿನಕ್ಕೂ ಆ ಮುಕ್ಕಾಲು ಒಂಜಿ ಹೊಟ್ಟೆ ಮುಕ್ಕಾಲು ಏತು ಮುಡಿ ಕೊಂತನು ಹೊಟ್ಟೆ ಮುಕ್ಕಾಲು ಬುಕ್ಕ ರುವಿ ಆಪೇದು ಚಿಲ್ಲರೆ ರುವಿ ದಿಕ್ಕೆ ಆ ರುವಿಟ್ಟು ದನೆಂಡ್ಲ ತಿನ್ಪುಣ ವರ್ಷಗತ್ತೆ ಇಜ್ಜಾಂಡು ಆ ಪೊರ್ತುಡು ಮಾತ ಆಟ ಗೊಬ್ಬವನೋಳು ತಿಕ್ಕೇತಂಡು ಇಲ್ಲಡದಾಲ ಕೊರ್ಪುನಂಚಿತನ ಅವಶ್ಯಕತೆ ಇಜ್ಜಿ ಅಂದು ಬೊಕ್ಕ ಯಾನಿ ಮಲ್ಲ ವೇಷದಕ್ಲನ ಕುಂಟಾಡ್ದದು ಕೊರುವಂತೆ ಚಾಕರಿ ಮಲ್ತು ಒಂದು ಅಕಲ್ ಅದಾಗ ಏನನ್ನು ಮಾತ ಕಾರ್ಡು ದೊಂಕುದು ಲೆಕ್ಕ ಇದ್ದೀರಿ ಮಲ್ಲ ಹತ್ತು ವೇಷ ಮಲ್ತದಲ್ಲ ಜೋಕ್ಲಾಟಿಗೆ ಎತ್ತ ನಿದ್ರೆ ಬತ್ತಂಡ ಕಾರ್ಡು ಇಂಚ ದೊಂಕುದು ಲೆಕ್ಕ ಅವನಿ ಅಕೆ ವೇಷಭಾರ ಅಣ್ಣ ಅವೇ ವೇಷಧಾರಿನಾಕ್ಲು ಒಂಜಿ ಇಂಕೊಂಜಿ ಸರಸ್ವತಿ ಅನುಗ್ರಹ ಅಂಡ ಇಂಕವು ಒಲ್ತುರ್ದಂಡ ಆನಿ ದೊಂಕದು ಲೆಕ್ಕನಕ್ಲು ಯಾನು ಕರ್ನಾಟಕದ ಅಂಚಿನ ಮೇಳೋಡು ಮೇರೆನಾಗ ಮಕ್ಕಳಂಜಿ ಆಜಿ ಪೆಟ್ಟಿಗೆ ತಿರ್ತುಳ್ಳಿ ಆಜಿ ಪೆಟ್ಟಿಗೆ ಎಲ್ಲಿ ಒಪ್ಪನಾಗ ಕಾರ್ಡ್ ದೊಂಕದು ಮೆಲ್ಲ ಪಿರ ಪಕ್ಕೊಡಿ ಬರ್ತದೆ ಹೊಸ ಪ್ರಸಂಗಲು ವಿನಿಯಾಂಡ ಇಂಕ ಕನ್ನಡಿ ತೋಜುಂಡು ಆಂಡ ದುಂಬುದ ಬೆಂಗಿನ ಮನಸ್ಸುಂಡು ಇಪ್ಪುಂಡು ಕನ್ನಡಿ ತೋಜುಂಡು ಮೆಲ್ಲ ಬರ್ತದೆ ಕೊಳ್ತಿಗೆದಾರೆ ಇಂದೆ ಕೊಲ್ಲೂರು ಮೇಳೋಡು ಮತ್ತೆ ಒಪ್ಪನಾಗ ಕೊಳ್ತಿಗೆದಾರೆ ಇಂದೆ ಅಯ್ಯೋ ಅಣ್ಣ ಅಂದು ಈರು ದೊಂಕುದು ವರ್ಣಂಗು ಗೊತ್ತಾತು ದೊಂಕುದು ವರ್ಣ ದುಂಬು ದೊಂಕು ಇತ್ತೆ ಆರು ಮೇರು ಅಣ್ಣ ಎಂಕ ಅವು ಏರೇನೋ ಬೇತೆ ಪನ್ಪುಣಿಂದ ಆಪುಣಿ ಬೇಜಾರು ಪಡಿ ಅಗ್ಲ ಪಗೆ ನೈಜ ಕಲಾವಿದನ ಕಲಾವಿದ ಉತ್ತರ ಕೊರ್ಪುನಲ ಗುಣ ಅಂದು ಗೊತ್ತಾವಡು ಜನ ಈ ಶೋಷಣೆ ಪನ್ಪಿನ ಮಲ್ಪೆರ ಬಲ್ಲಿ ನಡೆದು ನನೋಡಿಯಾಗಿ ಸುಪವನು ಸಾಧ್ಯ ಸುಪವನು ಈರು ತುಳುತ್ತ ಪ್ರಪ್ರಥಮ ಯಕ್ಷಗಾನ ಮೇಳ ಅಂತ ಬಂಡಾರಿ ಅಂದು ಯಾನು ಈರಿತ್ತನ ಮೇಳ ಅಮ್ಟಾಡಿ ದುರ್ಗಾ ಪರಮೇಶ್ವರಿ ಮೇಳ ಬಂಟ್ವಾಳದ ಕೈತವಲು ಐಟ್ ತುಳುವೆ ಆಟ ಗೊಬ್ಬಂತ ತುಳು ಕನ್ನಡ ಅದ ಐಟು ಈ ತುಳುನಾಡ ಸಿರಿ ಈ ತುಳುನಾಡ ಸಿರಿಟನ್ನು ಶಂಕರಾಳ್ವೆ ಎನ್ನ ತುಳು ಪ್ರಸಂಗದ ವಿಲನ್ ಪಾರ್ಟಲು ಕಳಪಾತ್ರಗಳು ಶುರುವಾಯಿನಿ ಈ ತುಳುನಾಡ ಸಿರಿ ಪ್ರಸಂಗದ ಶಂಕರಾಳ್ವೆ
ಅವು ಸಿರಿನ ಸಿರಿಕ್ ಬಾವೆ ಬಾವೆ ನನಗೆ ಬಾವೆ ನನಗೆ ಅಯ್ನ ಎನ್ನವೇ ಆಯ್ನ ಶೈಲಿ ಇಡಿಯನ್ ಮಲ್ತಂತ ಬುಕ ಒಂಜಿ ಪನ್ಪೆ ಒಂಜಿ ಪುಕ್ಕೆಲನ ಪುಕ್ಕೆಲ ತಾಯಿ ಎದುರು ಉತ್ತರ ಕುಮಾರ ಆ ನಮನಿದವು ಅಲ್ನ ಸಿರಿನ ಮಿತ್ತ ಮನಸ್ಸುಂಡು ದಮ್ಮಿಜ್ಜಿ ಅಂಚಿನ ಪಾತ್ರ ಅಂಡ ಒಳ ಸಂಚು ಶಕುನಿ ನಾವು ಅಪಂಡ ಆ ಅಂಚಿನ ಪಾತ್ರಗಳು ಮಲ್ಪೆರ ಕಷ್ಟ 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 ಎಂಚ ಅವು ದ್ವಂದ್ವ ಗುಣ ರಡ್ಡು ಗುಣ ಎಡ್ಡೆ ಹಾಳು ಅಂದು ಸೀಂತ್ರಿ ಎದುರುಗು ಪೊರ್ಲು ಅಂಚಿನ ಪಾತ್ರಗಳು ಬುಕ ಒಂಜಿ ಮಾತ್ರ ಸ್ಪಷ್ಟ ಈ ತುಳು ಉಂಡತ್ತ ಭಾಷೆ ಈ ನಮ್ಮ ದಕ್ಷಿಣೋಡು ಇತ್ತನ ಪಂಚದ್ರಾವಿಡ ಭಾಷೆಯಲ್ಲಿ ಒಂದು ಮುಕ್ಲಿನಿ ಪಂಡೊಂದುಲ್ಲೇರ ಈ ಪಂಚದ್ರಾವಿಡ ಭಾಷೆಗಿಂದು ತಿಕ್ಕದಿಜಿ ಅಕ್ಲನ ಲೆಕ್ಕೋ ತಿಕ್ಕದಿಜಿ ಅಕ್ಲು ತಮಿಳು ತೆಲುಗು ಮಲಯಾಳ ಕನ್ನಡ ತುಳು ಈತೇನು ಅಕ್ಲನ ಲೆಕ್ಕೋ ತಿಕ್ಕದಿಜಿ ಮಿತ್ತದ ಅಕ್ಲ ಮಿತ್ತು ಲೆಕ್ಕೋ ತಿಕ್ಕದಿಜಿ ಆ ತಿಕ್ಕಂದ ಇತ್ತಿನ ಕಾರಣ ನಂಡ ಮೂಲು ವಾ ಭಾಷೆಯನ್ನು ಬೊಡ್ಚಿ ಯಾನು ಸಮಕ್ಷ ಮಾಡು ಒಂಜಿ ಭಾಷೆ ಅವು ಮಡಿವಂತೆರ್ನ ಭಾಷೆಯಿಂದ ಅದು ಬೋಣು ಮಡಿವಂತೇರು ಐನು ಪಾತೆರ್ನಿ ಮಡಿವಂತೇರು ವಿದ್ಯಾವಂತೇರಿಂದ ಅದು ಪೋಣು ಅದು ಪೋಣಗದಾನಂಡು ಇಲ್ಲಾಡಿತ್ತನಕಲ್ಲ ತುಳುತ್ತಕಲ್ಲ ಈ ಐನು ಬೆರಕೆ ಮಲ್ತು ಪಾತೇರ ಸುರು ಮಲ್ತೆ ಸೇರ್ಸಾತು ಪಾತೇರ್ನಾಗ ಓ ಎನ್ನ ಮಗೆ ಎನ್ನು ಕಲ್ಪೋಡು ಅನ್ನೋದು ಹಂಗೆ ಪುಟ್ಟಿನಿಡ್ದ ಹತ್ರ ಈ ತುಳು ಲಿಪಿಲ್ಲ ದೂರಾರ ಕಾರಣ ಅವೇ ಅಂಚಾದಿಪ್ಪನ ಐನು ತೂಪಾದ ಕೊರ್ತನು ನಂಡ ಅವು ಯಕ್ಷಗಾನ ತುಳು ಭಾಷೆನು ತೂಪ ಬುಕ್ಕ ಕೆಲವು ಮೂಲೆ ಗುಂಪಾಯಿನ ಕ್ಷೇತ್ರಗಳನ್ನ ಮಹಾತ್ಮೆನು ತೆರಿಪಾತನು ನಿತ್ತನು ನಂಡ ಅವು ಯಕ್ಷಗಾನ ಇತ್ತೆ ಯಕ್ಷಗಾನ ಪಣಪನವು ಅವು ಮೂಲತವಾದ ಎಂಚ ಆರಂಭ ಮೂಲ ಬಂಡ ಕಥಕ್ಕಳಿದ ಬಳುವಳಿ ಈ ತುಳುನಾಡದ ವ್ಯಾಪ್ತಿ ಓಡೆ ಮುಟ್ಟ ಇತ್ತಂಡ ಸಾಮಾನ್ಯ ಕುಂಬಳೆ ಮಾಯ್ಪಾಡಿ ಇಂಚಿ ಮುಟ್ಲ ಇತ್ತಂಡು ದೈವದ ನುಡಿ ಕಟ್ಟಡು ರಾಮೇಶ್ವರ ನೀಲೇಶ್ವರ ಅಂಕೋಲ ಅಂದು ಹೆಚ್ಚಿಗೆ ಅದು ಯಾನು ತೆರಿನ ಮಟ್ಟಡು ಕುಂಬಳೆ ಸೀಮೆಡು ಪಾರ್ತಿ ಸುಬ್ಬೆ ಆ ಜನ ಅಲ್ಪದ ಪದಾರ್ಥಿ ದೇವಸ್ಥಾನದ ಈ ಅಂಚಿ ಕೇರಳದ ಮಲಯಾಳಲ ಬತ್ತೊಂದಿತ್ತಂಡು ಆ ಕಲೆತ್ತ ಸೊಗಡುಲ ಗೊತ್ತಿತ್ತಿನ ಹಿಡಿದಕ್ಕ ವಿದ್ಯಾವಂತ ಹಿಡಿದಕ್ಕ ಛಂದಸ್ಸು ಗಣ ಮಾತ್ರ ಲಯ ಅಂದು ಮಾತ ತೆರಿದು ಮಲ್ತಂಡ ದಾನೆ ಎಂದು ಈ ಯಕ್ಷಗಾನನು ಸುರುವುಗು ಪುಟ್ಟುಪಾಡ್ನಿ ಪುಟ್ಟುಪಾಡ್ನಿ ಐಡ್ದು ಬುಕ್ಕ ಇಟ್ಟು ಮಾತ ಭಿನ್ನ ಅಭಿಪ್ರಾಯಗಳು ಬಿಟ್ಟ್ಯೋ ಅಲ್ತುಡ್ದು ಅಲ್ತು ಅನ್ನದು ಬಡಕಾಯಿ ಹಿಡ್ಕೊಂಡು ಅಂಚಿದಾಗ್ಲು ಮೂಲು ಬಿಟ್ಟದು ನೀನು ಪೇರು ಅಪಂಡ ಐಕೆ ಸರಿಯಾಯಿನ ಆಧಾರ ಕುಂಬ್ಳೆಡಿ ನಿಕ್ಲನು ಕಣಿಪುರ ದೇವಸ್ಥಾನ ಉಂಡು ಐನ ಐತಿಹ್ಯನೇ ಉಂಡು ದಾಖಲೆ ಉಂಡು ಆ ದಾಖಲೆದ ಮೂಲಕ ಅಲ್ಪ ಪುಟ್ನವು ಸುರು ಕನ್ನಡೇ ಇತ್ತುಂಡು ಮಡಿವಂತೆರ್ನ ಭಾಷೆಡೇ ಇತ್ತುಂಡು ಇಂದು ಸಾಮಾನ್ಯ ಒಂಜಿ 45 ವರ್ಷ 50 ವರ್ಷದ ಅಂದಾಜು ಇತಿಹಾಸ ತುಳು ಪ್ರಸಂಗ ಉಂಡು ಐಕ ತುಂಬು ತುಳು ಇಜ್ಜಾಂಡ ಇತ್ತುಂಡು ಐಕಲ ತುಂಬು ಇತ್ತುಂಡು ಉದಾಹರಣೆಗೆ ಬಿಲ್ಲ ಹಬ್ಬ ಕಂಸವದತ್ತ ಮಡ್ಯೊಲಿ ಅವು ತುಳುಟು ಬಾತಿರಿ ಒಂಜಿ ಪಾತ್ರ ಮಾತ್ರ ಬೊಕ್ಕ ಐಡ್ದು ಬೊಕ್ಕ ಈ ಕೆಲವು ಈ ದೂತನಕ್ಲು ಪ್ರಾಂತೀಯತೆದ ಹೊಂದೊಂದು ಒಂಜಿ ತುಳು ಶಬ್ದಡು ಭಾಗತ್ತೆರಡ ಪಾತೆರೊಂದು ಉದಾಹರಣೆಗೆ ಅರ್ಥ ಪಾತೆರೊಂದು ಎದುರ್ತಾಡ ಪಾತೆರೊಂದು ಪೋನಾಗ ಆಯನ್ ಒಂಜಿ ಕುದುರೆ ಕಡಪಣ ಕುದುರೆ ಭಾಷೆ ಬಾತೆರುಂಡು ತುಳುನಾಡಿಗೆ ಐನು ಬುರ್ರೆ ಭಾಗತ್ತೆರಡ ಇಂಬ್ಯಾಗೆಂಚಿನ ಆ ಭಾಷೆ ಗೊತ್ತುಂಡು ಐನ್ಲ ಮನೆ ರೈತನ ಅಂಚ ಈ ತುಳುಕುಂದೇ ಶುರುವಾಯಿನಿ ಒಂಜಿ 5 ವರ್ಷದ ಇತಿಹಾಸ ಅಪ್ಪಗ ದುಂಬುದ ಕಾಲಡು ಈ ಯಕ್ಷಗಾನನ ಗೊಬ್ಬಂಡ ತೂಂಡ ಅವನ್ ದೋಷ ಪಣಪನಂಚಿತ್ತನ ಪರಿಸ್ಥಿತಿ ಇತ್ತನ ಪಣಪನ ಕಾಲ ಇತ್ತಂಡತ್ತ ಅವು ಈ ಮಡಿವಂತೇರು ಮಲ್ತನಂಚಿನ ಒಂಜಿ
ಅನಿಷ್ಟ ಪದ್ಧತಿ ಅಂಡ ಭರತನಾಟ್ಯ ಅಯ್ನ ದೇವಸ್ಥಾನದ ಉಲಾಯ ಆಪುಂಡಿಗೆ ಒಂದು ದಾಯ ಆಪುಜಿ ಅಪಂಡ ಅಯ್ನ ಮಲ್ಪೆರ ಕಾರಣ ಇತ್ತಂಡು ನಂಗೆ ಬೋಧಕ ವರ್ಗ ಒಂದು ಇನ್ನು ನಮ್ಮ ತೊಂಡೋನೋ ಅಕ್ಲು ಮಲ್ಪುನಂಚಿನ ಬೋಧನೆ ಐದು ರಡ್ಡು ಪಟ್ಟು ಈ ಯಕ್ಷಗಾನೋಡು ತಿಕ್ಕಿರ ಶುರುವಾಂಡು ಶುರುವಾದನ್ನೇ ಎಂಕ್ಲನ್ನು ಉಪ್ಪು ಕಲ್ಲು ಬೂರುಂಡು ಅನ್ಪುಣ ಒಂದೇ ಕಾರಣಗೂ ಅವು ಅಸ್ಪೃಶ್ಯ ಕಲೆಯಿಂದ ಮಲ್ತನ್ನೇ ಹೊರತು ದೃಶ್ಯ ಶ್ರಾವ್ಯ ಮನನ ಪಠನ ಜ್ಞಾನ ವಿಜ್ಞಾನ ಈತ ಮಾತ ಇತ್ತಿನ ಒಂಜಿ ಸಮರ್ಥ ಕಲೆ ಅಂದಂಡ ಅವು ಯಕ್ಷಗಾನ ಮಾತ್ರ ಐಟು ಒಡೆ ಮುಟ್ಟಾಯಿ ತೆರಿದು ಬೋರ್ಡು ಗೊತ್ತುಂಡ ಪ್ರತಿ ಒಂಜೆಲ್ಲ ಅಧ್ಯಯನ ಮಲ್ತದ ಬೋರ್ಡು ಮಾತೆ ಆತೆ ಆಪುಜಿ ಕರೇ ಪಾತೆರ್ನೇ ಆಪುಜಿ ಕೇವಲ ನೈಲ್ತನೇ ಆಪುಜಿ ಐಟು ಸರ್ವಾಂಗೊಡ್ಲ ಸರಿ ಓಡೆ ಮುಟ್ಟ ಆಲಂಗ ಕಟ್ಟುನ ಆಯ ಕಟ್ಟುನಂಚಿನ ಉಡುಪು ದುತ್ತ ಇತ್ತ ಉಂಡತ್ತ ಅವು ಸಮೇತ ಪ್ರಮಾಣ ಉಂಡೈಕ್ ಇಂಚ ಅಪಂಡ ಅಂಚಿನ ಒಂಜಿ ಕಲೆ ಇತ್ತಂಡ ಅವು ಯಕ್ಷಗಾನ ಮಾತ್ರ ಒಂಜಿ ಭಾಷೆದ ಮಿತ್ತು ನಾನೊಂಜಿ ಪ್ರವೇಶ ಆವಂದ ಲೆಕ್ಕ ಇತ್ತಂಡ ಅವು ಯಕ್ಷಗಾನೋಡು ಮಾತ್ರ ಇನಿಕಂಡಗ ಸಮರ್ಥ ತುಳುನು ಪ್ರಸಾರ ಮಲ್ತುನಿ ಈ 10 ವರ್ಷ ಆಟೋಡು ಬೆಂದಿನ ಕಲಾವಿದೆ ಅದು ಯಾನು ಬನ್ಪೆ ಶುದ್ಧ ತುಳುತ್ತ ಶಬ್ದಲೇನು ಕೆಲವು ಒರಿಪಾರ ಕಾರಣವೇ ಯಕ್ಷಗಾನ ಯಕ್ಷಗಾನ ಐಡ್ದು ಬುಕ್ಕೊಂಜಿ ಈ ದೈವನರ್ತನದಾಕಲ ವಾ ಕಾಲೋಗ್ಲ ವಾ ಕಾರಣೋಗ್ಲ ಆ ದೈವನರ್ತನ ಆಯ್ಡು ದೈವದ ನುಡಿಗಟ್ಟು ಇಂಗ್ಲೀಷ್ ಶಬ್ದ ಇತರ ಶಬ್ದಗಳು ಬರಂದ ಲೆಕ್ಕ ತೂವೊಂದುಲ್ಲೆ ದೈವ ಕಲಾವಿದೆರಡ ದೈವ ಕೊಡಿಯಡಿಟ್ಟು ಶುದ್ಧ ತುಳು ಸಂಸ್ಕೃತ ಎಲ್ಲ ಬೆಲಕ್ಕೆ ಬರ ಅವು ಮಾತ್ರ ಅಂಡ ಯಕ್ಷಗಾನುಡು ಸಂಸ್ಕೃತ ಕನ್ನಡ ಅವು ಬರ್ಪುಂಡು ಪೂರ ಬೆರಕೆ ಬರ್ಪುಂಡು ತುಳು ಮಾತ ಭಾಷೆ ಬರ್ಪುಂಡು ಉದಾಹರಣೆಗೆ ತುಳುತ ಪಾರಿಶುದ್ಧವಾಯಿನವು ದೈವಸ್ಥಾನ ಅಂಡ ತುಳುನು ಮೆರೆಪಾಯಿನಿ ಒಂಜಿ ತುಳುನಾಡು ಬುಡ್ದು ಮೆರೆಪಾಯಿನಿ ಯಕ್ಷಗಾನ ಇತ್ತೆ ಅವು ದಾಯ ಗೊತ್ತುಂಡ ಸಂಸ್ಕೃತನು ಬೆರಕೆ ಮಲ್ತನ ದಾಯ ಗೊತ್ತುಂಡ ಈ ಮಡಿವಂತ ವರ್ಗ ಇನ್ನು ದೂರ ಮಲ್ಪನಾಗ ಐನು ಸಾಕ್ಷಿ ಮೂಲಕ ಕೊರಿಯರ ಬಡದು ಮಾತ್ರ ಸಂಸ್ಕೃತ ಐನು ಪಣದ ಐನು ಪಂಡ ಯತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ದೆನಿತ ತುಳು ಆಟೋಡ್ಲ ಪನ್ಪುಂಡು ಅವು ದಾಯ ಪನ್ಪುಂಡು ಆ ಭಾಷೆಡು ಪಂಡ ಪಕ್ಕ ಅರ್ಥ ಆಪುಂಡು ಉದಾಹರಣೆಗೆ ಇತ್ತದ ಗೂಡಂಗಡ್ಲೆಡು ತುಲೆ ಉಲಾಯಿ ಪುಣಿನಾಲು ಬೇಗ ಬಟಾಟೆತ ಚೂರು అయినా ಬೇಗಡ ಗಿಜಿ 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 ಅನ್ಕೊಂಡು ಆ ಗಿಜಿ ಗಿಜಿನ ತೂದೇ ಜೋಕುಲ್ದೆ ತೊಂಡು ಅವೇ ರೀತಿ ಈ ಯಕ್ಷಗಾನಡು ಈ ಗಿಜಿ ಗಿಜಿನ ತೂಪಾದ ಮಾತ್ರ ದೆನ್ನು ಕೊರಡೆ ಹೊರತು ಇಜ್ಜನ ಇಂಚನೆ ಡೈರೆಕ್ಟ್ ಕೊರಂಡಾಪುಜಿ ಈದ ಕೊರಂಡಾಪುಜಿ ಐಕ್ಕ ಬೋಡಾದು ಈ ಸಕ್ಕರೆ ಲೇಪನ ಪಾಡ್ದು ಮಾತ್ರ ನಿಂಗ ಲೆಕ್ಕ ಅಂಚಿನ ಈರ್ನ ಯಕ್ಷಯಾನ ಈರ್ನ ಇಲ್ಲಲ್ದು ಆರಂಭ ಅದು ರಡ್ಡು ಮೇಳಗೆ ಬರ್ತಾರೆ ನಮ್ಮ ತುಳು ಮೇಳಗೆ ಬರ್ತಾರೆ ನಮ್ಮ ಮೇಳದ ಒಂದು ಅಮ್ಟಾಡಿ ದುರ್ಗಾ ಪರಮೇಶ್ವರಿ ಮೇಳಗೆ ಬರ್ತಾರೆ ಅವ್ಲು ಎಷ್ಟು ವರ್ಷ ಇರ್ತಾರೆ ಅವಳೊಂಜಿ 4 ವರ್ಷದ ಅನ್ನ 4 ವರ್ಷ ಐದು ಕೀರಿಪೋಯಿನ ಮೇಳ ಐದು ಬುಕ್ಕ ಪೋಯಿನಿ ಕೊಲ್ಲೂರು ಮೇಳ ಅಗರಿ ಮಲ್ಲ ಅಗರಿ ಭಾಗವತರಿತ್ತೀರು ಶ್ರೀನಿವಾಸ ಭಾಗವತರು ಐಟ್ ಈ ಪಾತೆರದ ಮೌಲ್ಯಾಂಕ ಗೊತ್ತಾಯಿನಿ ಐಟ್ ಸ್ವಾತಂತ್ರ್ಯ ಯೋಧೆ ಶಂಕರನಾರಾಯಣ ಶಾಮುಗಿರ ಇಟ್ಟಿತ್ತೇರು ಸ್ವಾತಂತ್ರ್ಯ ನಮ್ಮ ಭಾರತದ 7 ಭಾಷೆಯಲ್ಲಿ ಲಿಪಿ ಕೂಡ ಬತ್ತೊಂದಿತ್ತು ಅರೆ ಒಡೆ ಮುಟ್ಟಂದ 6 ಎನಡ ಪಂಡೊಂದಿತ್ತೇರು ನಮಗ ಮುಲ್ಲೆಬಲ್ಲ ಅರ್ನ ಸ್ವರಂತ ಕರ್ಕಶ ನಮಗ ಮುಲ್ಲೆಬಲ್ಲ ಈ ಕೆಲವು ಮಾರಿ ಮಲ್ಲ ಅರ್ಥಧಾರಿನಕ್ಲು ಉಲ್ಲೇರತ್ತ ಅರು ಪುದಾರ್ಲ ಪನ್ಪೇದಿರು ನಂಗೆ ಬಿಡ್ಚವು ಪುದಾರ್ಲ ಪನ್ಪೇದಿರು ಅಕ್ಲು ಮತ್ತು ಈತ ಉದ್ದ ಅಂತ ಪನ್ಪೇರತ್ತ ಕೆಲವು ಅಕ್ಲು ಮತ್ತು ಈ ಪುರಾಣೋಡು ಪಣ್ಣಾದು ಸುಳ್ಳುನು ಏರ್ಲ ಪನ್ಪುಜಿ ಅವು ಇಟ್ಟುಂಡು ಸ್ವಾಮಿ ನಂಡ ಸ್ಕಂದ ಪುರಾಣ ರೇವಾಕಾಂಡ ವರ್ಮನೆ ಚರಣಡುಂಡು ತುಲಾ ಪನ್ಪೇರು ಇಂಡಿಯ ಸ್ಕಂದ ಪುರಾಣ ನಾಡ್ಯರ್ಲಜ್ಜಿ ರೇವಾಕಾಂಡ ತಿಕ್ಕ್ಯಾರ್ಲಜ್ಜಿ ಅಂಚಿನ ಸಂಶೋಧಕರು ಒಂಜಿ ವಾ ಕಾರಣಗಳ ಸುಳ್ಳು ಪನ್ಪುನರತ್ತ ಪುರಾಣೋಡು ಉದಾಹರಣೆಗೆ ಒಂಜಿ ವೇದಿಕೆದ ಮಿತ್ತು
ಯಾನು ಅಭಿನಯ ಮಲ್ಪನಾಗನ ವೇಷ ಮಲ್ಪನಾಗ ಒಯ್ನು ಪಂಡಲ ಸಭೆ ಸ್ವೀಕಾರ ಮಲ್ಪುಂಡು ಒಲಾಂಡ್ಲ ವಿಮರ್ಶಕರು ಇನ್ನು ತೂದು ಅಂದಾನದು ತುಯ್ಯೇರ್ದಾಂಡ ಎಂಕೊರ ಇಂಚನೆ ಅನುಭವ ಆತನು ಬಡಕಾಯ್ದ ಪೆರಡೂರು ಮೇಲಡು ರಾವಣ ವದೆತ್ತ ರಾವಣೆ ಮಲ್ತದು ಮಂಡ್ಯ ಬಿಸಿ ಒಂಜಿ ಪಂಡೆ ಮಂಡ್ಯ ಬಿಸಿಂದು ಪಂಡದು ಆಟ ಮುಗಿಂದು ಮಾತಾಂಡು ಬೊಲ್ಪುಗಾನಾಗ ಪುಲ್ಯಾನಾಗ ಆಟ ಕೈದಾಯಿ ಸಾತಗೆ ಒಂಜಿ ನಲೈನ ವಿದ್ವಾಂಸರನ್ನ ಅಟ್ಲ ನೀವು ತೂಲಾಣಿ ಪೊಡಿಗೆ ಹಾಪಿದ್ರು ಅಂಚೆ ಕೊಳ್ತಿಗೆ ನಮಸ್ಕಾರ ರಾವಣ ಎಲ್ಲ ಒಳ್ಳೆಯದಾಗಿದೆ ಅಕ್ಲು ಕನ್ನಡದ ಅಕ್ಲು ಮತ್ತೇನು ಸ್ವಾಮಿ ಉಕ್ಕಿಗೆ ತುಕ್ಕು ಹಿಡಿಯುತ್ತದೋ ಅಂತ ಕೇಳಿರಿ ತುಕ್ಕು ಹಿಡಿದ್ರೆ ಉಕ್ಕಲ್ಲ ಅದು ಕಬ್ಬಿಣ ನಿಮ್ಮ ಬಾಯಿಂದ ಬಸ್ ಸ್ಟ್ಯಾಂಡ್ ಶಬ್ದ ಬರಬಹುದಾ ಅಂತ ಕೇಳಿರಿ ನನ್ನ ಬಾಯಿಂದ ಅಲ್ಲ ನಿಮ್ಮ ಬಾಯಿಂದ ಬರ್ಬೋದು ಯಾಕೆ ಅಂತ ಹೇಳಿದರೆ ನೀವು ಕೊಳ್ತಿಗೆ ನಾರಾಯಣ ಈ ಸಾಮವೇದಕ್ಕೆ ಭಾಷ್ಯ ಬರೆದಂಥ ರಾವಣನಂಥ ಒಬ್ಬ ಉದಾತ್ತ ವ್ಯಕ್ತಿಯ ಬಾಯಿಂದ ಆ ನೀಚ ಶಬ್ದ ಎಲ್ಲ ಬರಬಹುದಾ ಅವ ಸಾಮವೇದಕ್ಕೆ ಭಾಷ್ಯ ಬರೆದವ ಭಾರ ಎತ್ತುವುದಕ್ಕೆ ಮಂತ್ರ ಇರುವುದು ರಾವಣ ಮಂತ್ರ ಇಂಥವನ ಬಾಯಿಂದ ಆ ಶಬ್ದ ಬರಬಹುದಾ ಆತೋರ್ತನ ಏನಂತೆ ಜವನದ ಬರ್ತಲತ್ತ ಹೆಂಗೆ ನೀವು ಹೇಳ್ತೀರಿ ಹೌದು ಸ್ವಾಮಿ ಅದಕ್ಕೊಂದು ಪರ್ಯಾಯ ಶಬ್ದ ಹೇಳಿ ನಂಡೆ ಮಂಡೆ ಬಿಸಿ ಅನ್ನೋದಕ್ಕೆ ಮನೋವೇದನೆ ಅಂತ ಹೇಳಿ ನಂಡಿರಿ ಮನಸ್ಸಿಗೆ ವೇದನೆ ಆದರೆ ಮಾತ್ರ ತಲೆಗೆ ಬಿಸಿ ಆಗೋದು ಅದು ನಿಮಗೆ ಅರ್ಥ ಆಗೋದಿಲ್ಲ ಅಂತ ಅಲ್ತರು ರಡ್ಡು ಕೈಲ ಮುಗ್ಗಿಯ ಅವನ ಗುಡ್ಡೆಗೆ ಗುಡ್ಡೆ ಅಡ್ಡ ಉಂಡು ಶಬ್ದ ತೆರಿಲೆಕ್ಕಲಾಂಡು ವಿಷಯ ತೆರಿಲೆಕ್ಕಲ ಅಂಚನೆ ಆ ಕೊಲ್ಲೂರು ಮೇಲುಡೆಂಕ ತಿಕ್ಕನಂಚಿನ ಶಂಕರನಾರಾಯಣ ಸ್ವಾಮಿಗರನ ಸಾಂಗತ್ಯ ಕ್ರಿಶ್ಚನ್ ಬಾಬು ಅನ್ನೋರಿ ಪುಂಡು ವೇಷದ ವ್ಯಕ್ತಿ ಕೊಲ್ಲೂರು ಕ್ಷೇತ್ರ ಮಹಾತ್ಮೇಟೆ ಎನ್ನ ಕಂವಾಸುರಿ ಆ ಕಂವೆಲ ಮೂಕೆಲ ಒರಿಯೇ ಅಪಗ ದೇವರೆತ್ತಾದು ಆ ವೇಷನು ತೂವೆರ ಜನಕ್ಕಳು ಕಾತು ಅಂತ ಒಂದಿತ್ತೇರು ಅಂಚನೆ ಅವು ಕಲೆನಂಡ ಸಮಷ್ಟಿ ಒರಿಯಾಡ್ದಾಪನತ್ತು ಈ 10 ಜನ ಬೆಂದಿನ ಒಂದು ಲಾಭನು ಒರಿ ಎಂಚಾಂಡ್ಲ ಐಡಿಯೋಡು ಪಡೆಪೆ ಅಂಚನೆ ಎನ್ನಲ ಆಯ್ನ ಅಂಚ ಆ ಕಂವಾಸನ ಪಿರಾಡ್ದು ಕ್ರಿಶ್ಚನ್ ಬಾಬು ನನ್ನ ಷಣ್ಮುಖೆ ಇತ್ತನು ಆ ಷಣ್ಮುಖೆ ನಂಡ ಇನಿಕ್ಲ ರೋಮಾಂಚನ ಆಪುಂಡು ಮೈ ಬಿಡ್ದು ವೇಷ ಮಲ್ಪುನಿ ಮಲ್ತದ ಆ ಉದ್ದದ ಶಿವಲನ್ನು ಬತ್ತದು ಮುನಿಗಳು ಬಂದಿಹುದೇಕೆ ಎಂದು ಅಲ್ಪ ಕಂವಾಸುರಿ ಕುಳೋದಿತ್ಲೆ ಕೊನೆ ಸಭೆಗೆ ಋಷಿಮುನಿಕ್ಲೆ ಶಿಕ್ಷೆ ಕೊರ್ನಾಗ ಈ ಷಣ್ಮುಖೆ ಬತ್ತ ಪನ್ಪುನ ಒಂಜಿ ದೃಶ್ಯವು ಮುನಿಗಳು ಬಂದಿಹುದೇಕೆ ಎಂದು ಆ ಸುತ್ತ ತಿರ್ಗದಿಂಚ ಉಂತನಾಗ ಇಡೀ ಸಭೆ ಲಕ್ಕದುಂತದ ಕ್ಲಾಪ್ ಚಪ್ಪಾಳೆ ಅಪಗ ಎದುರ್ದ ವೇಷ ಪುರ ಸೈಪೇದನು ಅಂಡ ಅಂಚಿನ ಎದುರುಡು ಪಿರ ಕಟ್ಟಿಂಬಿ ಅನ್ನೋದು ಯಾನು ಲಕ್ಕನಾಗ ಅವೇ ರೀತಿಯ ಪ್ರತಿಕ್ರಿಯೆ ಅವು ಆಜ ನೋಡಿದಾರೆ ಇಂಕ ತೆಗಿನ ಕಲಾವಿದ ಇನ್ನು ತೆರಿಯೋಡು ನನ್ನೊರಿಯಾಡ್ದು ಯಾನು ಮಿತ್ತು ಪೋಯ ಅಂದ್ ಕ್ರಿಶ್ಚಿಯನ್ ಬಾಬುನ ಅಭಿನಯನೇ ಇರೆಗು ಪ್ರೇರಣೆಲಾಂಡ್ ಅನುಕರಣೆಲಾಂಡ್ ಐತೊಟ್ಟಿಗೆ ನೆತ್ತೆದುರು ಯಾನ್ಲ ಮೆನ್ಕೊಡು ಚಾಲ ಈ ಪ್ರತಿ ಒಂಜಿ ಜೀವಿಗಳು ಐಟು ನರಮಾನ ಜೀವಿಗೆ ಮತ್ಸರ ಬೋಡು ಮತ್ಸರ ಎಜ್ಜಂದ ಏರ್ಲ ಎಡ್ಡೆ ಹಾಪಿದ್ದೆ ಮತ್ಸರ ಎಂಚ ಬೋಡು ಆಯ ಎಡ್ಡೆ ಎತ್ತು ಅಂಚನೇ ಯಾನ್ ಎಡ್ಡೆ ಹೋಡು ಆಯ ಎಡ್ಡೆ ಯಾನ್ ಎಡ್ಡೆ ಹೋಡು ಇಂಚಿನ ಮತ್ಸರ ಆ ಚಾಲ ಕೊಲ್ಲೂರು ಮೇನಡೆ ಅನ್ನ ಮಿತ್ವಾಂಡ್ ಐದಕ್ಕ ತಿರುಗುದು ಕರ್ನಾಟಕ ಮೇಳನೋ ಬಡಕಾಯ್ದ ಪೆರಡೂರು ಮೇಳ ಶಂಕರನಾರಾಯಣ ಸ್ವಾಮಿಗಿರ್ನ ಒಂಜಿ ಸಹಚರ್ಯ ದಾತ್ರ ಒಂಜಿ ಇರೆಗ್ ಆರೊಂಜಿ ಗುರುವಾದ ಜೀವನಡು ಇರ್ನ ಅದ್ಭುತವಾಯಿನಂಚತನ ವಾಗ್ವೈಖರಿಗೆ ಪ್ರೇರಣೆ ಆರಂದ ಈರು ಈ ಯಕ್ಷಗಾನೋಡು ಇರು ಓದೊಂದಿತ್ತಿನಂಚಿತ್ತಿನ ಒಂಜಿ ಪುಸ್ತಕಗಳು ಪೂರ ಓಪುರ ಪುಸ್ತಕ ರಾಮಾಯಣ ಮಹಾಭಾರತಲು ಮಾಮೂಲಿ ಇದೆ ಮನುಸ್ಮೃತಿನ ಓದೊಂದಿತ್ತು ಮಾರ್ಕಾಂಡೇಯ ಪುರಾಣ ಓದೊಂದಿತ್ತು ಐದು ಬುಕ್ಕ ಈ ಕೆಲವು ಗಾದೆದವು ಆ ಗಾದೆದವು ಮತ್ತು ಈ ಉಪಮೆ ಕೊರ್ನಾಗ ಭಾರಿ ಅಡ್ಡ ಭಾರಿ ಬರ್ಲು ಗಾದೆಲು ಕೆಲವು ರೂಢಿದ ಶಬ್ದಲು ಮತ್ತು ಈ ಬಳಕೆಡು ಪೋಯಿನವು ಮತ್ತು ಅವು ಓಳ್ತಿಕ್ಕಿಲ್ಲ ಕಣೋದು ಚಾಪರ್ಜಿನ್ಲ ಒಂಜಿ ಪುಸ್ತಕ ತೊನ್ನ ಮರ ಅಂಚಾದ ಒಂಜಿ 3000 ಪುಸ್ತಕಗಳು ಐನು ಓದಿ
ಐಡ್ದು ಬುಕ್ಕ ಈ ಸಾಮುಗೆರ್ನೊಟ್ಟಿಗೆ ಇತ್ತೊಂದು 6 ಸಂಸ್ಕೃತ ಪಂಡಿತೆ ಆಡಿಡ್ದು ಈ ಸಂಸ್ಕೃತ ಒಂಚೂರು ಅಭ್ಯಾಸ ಪಂಡುಗೊರೊಂದು ಇತ್ತೇರಿ 6 ಒಂತ ಸಮಯನ ಆರಂಭೇರಿಂದಂಡು ಇಂತೇರಿ ಬಹುವಚನೋಡು ಒಂತ ಸಮಯ ತಾಯಿರ್ದು ಆಯಂಬೇನರ ಶುರು ಮಲ್ತೇರಿ ಎಂಕ ಒಂಜಿನ ಭಾರಿ ಜಿಜ್ಞಾಸ ಕೇಂಡೆ ಗುರುಗಳೇ ನನ್ನನ್ನು ಬಹುವಚನದಲ್ಲಿ ಹೇಳಿಕೊಂಡಿದ್ದು ಒಮ್ಮೆಲೆ ಏಕವಚನದಲ್ಲಿ ಹೇಳಿದಿರಲ್ಲ ಬೇಸರ ಉಂಟಾ ಅಂದೇರಿ ಬೇಸರ ಅಲ್ಲ ಸಂಶಯ ಉಂಟು ಯಾಕೆ ಐಕಾರು ಬನ್ನ ಉತ್ತರ ಎಂಚ ಗೊತ್ತುಂಡೋ ದೇವೇರಿನು ಅಪ್ಪೇನು ಅತಿ ಆತ್ಮೀಯನು ಎನ್ನಯಂದು ಇತ್ತನ ಆಯಂಬೇನು ಅನ್ಪುಂಡು ಪರಕಿಯ ಮೂಜಂದ ಏನಿತ್ತನ ಆರಂಬೇರು ಅನ್ಪುಂಡು ಇಂದು ಏಕವಚನಡು ಒಂಜಿ ದಟ್ಟು ಲೆಪ್ಪುನಿದಾಯ ಗೊತ್ತುಂಡ ಆತ್ಮ ಒಂಜೆ ಶರೀರ ಮಾತ್ರ ಬೇತೆ ಬೇತೆ ಹೊರತು ಆತ್ಮ ಆ ದೃಷ್ಟಿಡೆ ಸೀತೆ ರಾಮನು ಪೋಲ ಬಲ ಅನ್ನು ಬಂಡ ಐದಕ್ಕೆ ಇನಿಕ್ಲ ನಾನು ಏರು ಆಯಿ ಮೀನು ನಂಗೆ ಬೇಜಾರಾಪಚ್ಚಿ ದಯ ಗೊತ್ತುಂಡ 6 ಕಲ್ಪಾಯಿನ ಪಾಠ 6 ಕಲ್ಪಾಯಿನ ಇತ್ತೆ ಇರು ಯಕ್ಷಗಾನ ರಂಗುಡು ಖಳನಾಯಕಿ ಅದು ಇರು ಮೆನ್ಕದ ಬರ್ತಾರೆ ಐದಕ್ಕೆ ಇರು ಓಪುರ ಪಾತ್ರ ಮಲ್ತೊಂತಾರೆ ಖಳನಾಯಕಿ ಮಾತ್ರನ ಅಥವಾ ಬಾಕಿ ಸ್ತ್ರೀ ವೇಷ ಓಪುರದಲ್ಲ ಸ್ತ್ರೀ ವೇಷ ಮಲ್ತಿ ಹಾಸ್ಯ ಮಲ್ದೆ ಹಾಸ್ಯ ಮಲ್ತೆ ಸಂಗೀತ ಮಲ್ತದೆ ಹಾಸ್ಯ ಮಲ್ತದೆ ನಾಯಕ ಪಾತ್ರಗಳನ್ನು ಮಲ್ತದೆ ನಾಯಕ ಪಾತ್ರಗಳನ್ನು ದಿಂಜ ಮಲ್ತದೆ ಇತ್ತೆ ಕರ್ಣೆ ಅವು ಎದುರು ವೇಷ ಅಂಡು ಬೊಕ್ಕ ಅರ್ಜುನ ಮಲ್ತನ ಉಂಡು ಅವು ಪೂರ ಪಾತ್ರ ಮಲ್ತಂತಾರೆ ಇರೇಕ ಆ ಕಾಲಘಟ್ಟದ ಯಕ್ಷಗಾನದ ಒಂಜಿ ವ್ಯವಸ್ಥೆ ನೀರು ಅಕಡೆ ಭಾರಿ ಪೊರ್ಲುಡು ತೆರಿಪಾಯರು ಐದು ಬೊಕ್ಕ ಒಂಜಿ ಮಧ್ಯಮ ಕಾಲ ಅಂತ ಬರ್ತಾನೆ ಯಕ್ಷಗಾನಡು ತುಳು ರಂಗಭೂಮಿ ಮೆನ್ಕು ನಂಚಿತ್ತನ ಕಾಲ ಬಾರಿ ಅದ್ಭುತವಾದ ತುಳು ಯಕ್ಷಗಾನ ಕೊಡುಗೆ ಕೊರ್ಪನ ಕಾಲ ಈ ರೈಟ್ ಓಪೂರ ಯಕ್ಷಗಾನಡು ಪಾತ್ರ ಬಂದು ತುಳು ಯಕ್ಷಗಾನ ಇತ್ತೆ ಕೋಟಿ ಚೆನ್ನಯ್ಯ ಭಂಡಾರಿ ಕೋಟಿ ಚೆನ್ನಯ್ಯಡು ಒಂಜಿ ಬುದ್ಧಿವಂತನ ಪಾತ್ರ ಬುದ್ಧಿವಂತೆ ಐಕ ಆಕ್ಷೇಪಲ್ಲ ಇತ್ತೋ ಮಸ್ತ್ ಯಾನು ಈ ಕೆಲವು ಜನತ ನಿಷ್ಠುರ ಕಟ್ಟೋನು ದಾಯ ಗೊತ್ತುಂಡ ಯಾನು ಈ ಅಪ್ಪಟ ಸತ್ಯಲೇನು ಬಾಕಿ ಮಲ್ಪುಜಿ ಈ ಅಪ್ಪಟ ಸತ್ಯವನ್ನು ಬಾಕಿ ಮಲ್ಪಂದೆ ಪಂಡಿ ಬಿಟ್ಟಿಗೆ ನಿಷ್ಠುರ ಬೇನೆ ಒಂಜಿ ವರ್ಗೋ ಬೇನೆ ದಾಲ ಬಡ್ಚಿ ಬ್ರಹ್ಮಬಲಾಂಡಿ ಒಂಜಿ ಪ್ರಸಂಗ ಬ್ರಹ್ಮಬಲಾಂಡಿ ಪ್ರಸಂಗ ಬನ್ನಾಗ ಐಟ್ಯಾನ ಪದ್ಯನೇ ಅಂಚನೆ ಇತ್ತು ಅಂಚನೆ ಕಕ್ಕೆದ ಪಕ್ಕನೆ ನಂಬೇರೆ ಸಾಧ್ಯ ಅಂಚನೆ ಇತ್ತು ಯಾನು ಇನ್ನೇ ಆಧಾರ ಕೊಡ್ದು ಪಂಡೊಂದಿತ್ತೆ ಪೂರ ಯಾನ ಇನ್ನಂಚನೆ ಪೋಡು ಆಂಡ ಈ ಅವೇನಾಗಲ್ ಪಾತ್ರಗೆ ವರಿಪ ಅಂದ ಪಿದೈತು ಆ ಪಾತ್ರಡು ತೂದು ಆ ಪಾತ್ರ ಕಡೆಗನಗ ದಾನೆ ಆಪುಂಡು ಪರಿಣಾಮನು ತೊಂಡಾಗ ಅಕ್ಲಿಗೆ ನೆಮ್ಮದಿ ಆಪುಂಡು ಆತು ತಾಳ್ಮೆ ಮುಕ್ಲಿಗೆ ಉಪ್ಪು ಅರ್ಧ ತೂದು ಬೈಲಕ ಅಂಚನೆ ಪೂರ್ವನ ಮಾತ್ರ ಗೊತ್ತಜ್ಜಿ ಈ ಖಳನಾಯಕ್ಕೆ ಏತ್ ಕ್ರೂರ್ಯ ಏನೋ ಎಂಚಿನ ದುಷ್ಟ್ಯ ಏನೋ ನಾಯಕನ ಮೆನುಕು ಆ ಕಥೆಲ ಮಿತ್ತು ಬರುಂಡು ಐದಕ್ಕ ಸಾಹಿತ್ಯಲ ವೃದ್ಧಿ ಪ್ರತಿಯೊಂದಿಲ್ಲ ಐನು ನರಮನಿ ತರಕೆ ತೊಂಜಿ ಅಂಚಾದು ಯಾನಿ ಕೋಟಿ ಚೆನ್ನೈಡು ಬುದ್ಧಿವಂತೆ ಚಂದುಗಿಡಿ ಐದು ಬುಕ್ಕ ಅವೇ ಶಂಕರಾಳ್ವೆ ಐನು ಬಂಡೆ ಐಟೆ ಕೊಡಸರಾಳ್ವೆ ಮಲ್ತೆ ಐದು ಬುಕ್ಕ ಈ ಕಾಲ್ಪನಿಕ ಪ್ರಸಂಗಗಳು ಅವು ಖಳನಾಯಕೆ ಬರ್ತಲ್ಲ ಎಂಕ ಕೊರೊಂದಿತ್ತೇರು ಮಲ್ತೊಂತೇರು ಖಳನಾಯಕೆ ಕಥಾನಾಯಕ ಎಡ್ಡೆ ಉದಾಹರಣೆಗೆ ಇತ್ತೆ ಮಾನಿಷಾದ ಶತ್ರುಘ್ನಿ ಐನು ಯಾನ್ ಬನ್ಪುಣ್ಯತಿ ಯಾನ್ ಪನೆರವಲ್ಲಿ ಮೀಡಿಯಾದ ಎದುರು ಬನೆರವಲ್ಲಿ ಅಣ್ಣ ಜನಕ್ಕನ ಅಭಿಪ್ರಾಯ ಅಂಚಿನ ಒಂಜಿ ಶತ್ರುಘ್ನಿ ಇನ್ನೀವರೆ ಉಟ್ಟ ಮಲ್ಲಮಲ್ಲಾಗ್ಲು ಮಲ್ತದ್ದು ಆತ್ವಿಜಿ ಅವೇನ ಮನಸ್ಸಿಗೆ ಒಗ್ಗುದು ಇತ್ತೆ ಇಂದು ರಕ್ತಬೀಜಿ ತುಳುಟ್ಲ ಮಲ್ಪೇನು ತುಳುತ್ತ ರಕ್ತಬೀಜ ಎಂಕ ಮನಸ್ಸಿಗೆ ಒಗ್ಗುದು ದಯ ಗೊತ್ತುಂಡು ಅವ ಆ ಜನಕ್ಕಳು ಆತು ಪಕ್ಕ ಐಕ್ ಆಕರ್ಷಣೆ ಅಂಚಾದು ತುಳು ಭಾಷೆ ನಂಡ ನಿಖಲ್ನಂಚಿನಾಗ್ಲಿ ತುಳುಕು ಪುಣೆನಾಗ ಆ ಯಕ್ಷಗಾನದ ಕ್ಲೆಲ್ಲ ಗೊತ್ತಿದ್ಯ ಅಂದು ಕೆಲವು ಶಬ್ದಗಳು ಉಳ್ಳೋ ಐನ್ಲ ನಿಕ್ಲದು ಎಟ್ಟು ಎಂಕ್ಲಿಂದ ದಾಖಲೀಕರಣ ಮಲ್ಪಾರ ಅಂಚನೆ ಕಳಸೆ ಬಲ್ಲೋ ಮಾಣೋ ಕೊಂಡೆ ಸೇರು ತಡ್ಪೆ ಕಂಚಡ್ಪೆ ಬುಕ್ಕ ಕೋರಿಲೆಡು ಗಿಡ್ಡೆ ಮೈರೆ ಉರಿಯೆ
ಮಂದಾರ ರಾಮಾಯಣವರ ಓದುಂಡ ಐಟ್ ಪೂರ ವಿಷಯಗಳು ಹೆಚ್ಚಿನವು ತಿಕ್ಕೊಂಡು ಏನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ 100 ಮಿತಿ ಯಕ್ಷಗಾನ ಮಲ್ತ 35 ತಾಳಮದ್ದಲೆ ಮಲ್ತ ಶುದ್ಧ ತುಳುಟೆ ಶುದ್ಧ ಅಂದತ್ತೆ ತುಳುಟೆ ಈ ಸಂದರ್ಭ ಮಸ್ತ್ ಈ ಶಬ್ದಗಳು ಬಳಕೆ ಆತಂಡ ಬಂಡ್ರೆ ಎಂಕಿದ್ರು ಪಂಡ್ರೆ ಬಾರಿ ಪರ ಸರಿಯಾದ ವಿಷಯ ಬಂಡದ ಇಂಚ ಬಳಕೆ ಮಲ್ತಂಡ ತುಳು ಭಾಷೆ ಸಮೃದ್ಧಿ ಬುಳೆಯರೆ ಸಾಧ್ಯತೆ ಅಣ್ಣ ಈರೆಕಡೆ ಒಂಜಿ ವಿಷಯ ಪಂಡರಿನ ವೇದನೆದ ಯಕ್ಷಗಾನ ರಂಗೋಳಿರೆ ಗಾಯನಂಚುತ್ತನ ವೇದನದ ಬಗ್ಗೆ ಪನ್ನಗಿರೆ ಕಣನೀರು ಬತ್ತನಡೆಗೆ ಯಾನು ಪಣಪನೆ ಇರ್ನ ಕುಶಿತ ಸಂಗತಿಯೋ ಯಕ್ಷಗಾನ ನೆಟ್ ಮಸ್ತ್ ಇರೆ ಮಸ್ತ್ ಕುಶಿತ ಇಪ್ಪು ಅಂಡ್ ಐಟ್ ಪ್ರಾಮುಖ್ಯವಾಯಿನಂಚುತ್ತನ ಕುಶಿತ ಸಂಗತಿಯೋ ಈ ನೆಮ್ಮದಿ ಹೋಗುತ್ತುಂಡ ಕೇವಲ ಶಾಲೆ ಬೋದು ಡಿಗ್ರಿ ಬೈಡೇನೇಕ್ಲೆ ವಿದ್ಯಾವಂತಿರತ್ತು ಇತ್ತದ ಕಾಲದ ವಿದ್ಯೆ ನಂಡ ಕೇವಲ ಬದುಕೆರ ಬಡದು ಕಲ್ಪನೋ ವಿದ್ಯೆ ಅಂದ ಆತನು ಅಂಚಿನಕ್ಲಿನ ವಿದ್ಯಾವಂತಿರದು ಅನುವತ್ತೊಂಚಿ ಬದುಕೆರ ಬಡದು ಕಲ್ಪನ ಅಂಚಿನವು ಪಂಜಿಲ ಬದುಕೆರ ಬಡದು ಒಕ್ಕೆರ ಕಲ್ಪನ ಅವು ವಿದ್ಯಾಪುಚಿ ಅಪಂಡ ವಿದ್ಯೆ ನಂಡವು ಬೌದ್ಧಿಕತೆ ನೈತಿಕತೆ ಸಮಾಜಮುಖಿ ಬೇಲೆಲು ಅಂದರೆ ಸಾಹಿತ್ಯ ಕಲೆ ವ್ಯಕ್ತಿತ್ವ ಬೆನ್ನು ಮಾತ ವಿಕಾಸ ಮಲ್ಪನಂಚಿನ ವ್ಯಕ್ತಿಲೇರುಲೇರ ಅಕ್ಲು ವಿದ್ಯಾವಂತ ಅಕ್ಲು ವಿದ್ವಾಂಸರ್ನ ಅಂಚಿನ ವಿದ್ವಾಂಸರ್ನಕ್ಲು ಏನನ್ನು ಒತ್ತೊಂದೇರು 5 ಜನಲ ಯಾರು ಎಂಕ್ ಇಡೀ ಸಭೆ ಎಂಕಲಕ್ಕ ತುಂತದು ಚಪ್ಪಾಳೆ ಬಟ್ಟೋಡು ಮಲ್ಲೆ ಮಲ್ಪೋಡು ಇಜ್ಜಿ ಎಂಕ್ ಸನ್ಮಾನ ಮಲ್ಪೋಡು ಒಂಜೆಗೆ ಮಾತ್ರ ಬದ್ಧ ವೈರಿ ಒಯ್ಕೋತುಂಡ ಬಯೋಡಾಟಾ ಬರೆದು ಗುರುದು ಪ್ರಶಸ್ತಿಲೋ ಸನ್ಮಾನಲೋ ಒವು ಪಡೆಪೇರೋ ಎಂಕ ಇಟ್ಟು ದಾಳ ಮನಸ್ಸಿಜ್ಜಿ ಅಕ್ಲು ಸರ್ವೇ ಮಲ್ಪೋಡು ಈತ ನಿಕ್ಲೆ ಏನಾನು ಲೆತ್ತದು ಕುಲಾತು ಪಾತೇರ್ ಬರ್ಬಾರ್ದಂಡ ಯಾನು ಆ ಕಲಿಕ್ ದಾನಾಳ ಒಂಜಿ ಈತ ಮಲ್ತೇನ ಕೊಡುಗೆ ಉಂಡ ಅಂದು ತೂವೋಡು ಇಜ್ಜಿನಂಡ ಬರೇಗುಲ್ಲು ನಿದ್ರೆಗೇಡು ಅಂದು ಆಪುಂಡು ಅಂಚವರ ಬಲ್ಲಿ ಇಂಚಿ ಪಾಡ್ದಾನೆ ಆತನು ರಾಜಕೀಯದ ಬೆರಿಯೆ ಪೋಯಿನಾಗ ಒವು ಪ್ರಶಸ್ತಿಲು ಬೋಡಿರೇಗಿ ఆయన కనపారాపండు ఇందువల్ల తెరిన సత్య ಎಂಕ್ ಮತ ಇಂಚನೆ ಲೋಕಲ್ ಪ್ರಶಸ್ತಿಲು ಬುಕ್ಕ ಸರ್ಕಾರದ ಲೆಕ್ಕೊಡುದು ಬತ್ತ ನಾವು ಗೊತ್ತುಂಡ ಒಂಜಿ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಲೆಕ್ಕದ ಒಂಜಿ ಅವಳ ರಾಜ್ಯ ಮಟ್ಟದ ಲತ್ತು ಆಂಡ ಸರ್ಕಾರದ ಆಂಡ ಜನತೆಲಿ ಹೆಚ್ಚಿ ಮೆಚ್ಚಿದು ಕೊರ್ನಂಚಿನ ಸನ್ಮಾನ ಒಂದು ಪ್ರಶಸ್ತಿಲು 39 ಉಂಟು ಜಿಲ್ಲಾ ಮಟ್ಟದ ಕನ್ನಡ ಸಾಹಿತ್ಯ ಪ್ರಶಸ್ತಿ ಪ್ರಸ್ತುತ ತಿಕ್ಕನ್ನು ಕರ್ನಾಟಕ ಸರ್ಕಾರದ ಗೌರವ ಇನ್ನಿತ ಕಾರ್ಯಕ್ರಮ ಅವು ಮಲ್ಲ ಗೌರವ ಈ ರೀತಿ ಕೊಂದುಂಡು ಕಾರ್ಯಕ್ರಮ ಈ ರೀತಿಯಿಂದ ಅಲ್ಲ ಅವು ಬಾರಿ ಅದ್ಭುತವಾದ ಕನ್ನಡ ದಾಖಲಾಪನ ಕಾರ್ಯಕ್ರಮ ಈರೆಗೆ ಗೌರವಿಸುವ ಕಾರ್ಯಕ್ರಮ ಯಾನ ಇರಡಕ್ಕೇನು ಈರ್ನ ಕಡೆ ಕೇರ್ನಾಗ ಒಂಜನ ಗುಡಿಯನ್ ನಾಟ್ಯಾಭ್ಯಾಸದ ಗುರಿಯ ಶಾಲೆಡು ನೆಟ್ಟಾರು ಶಾಲೆಡು ಮಾಗದನ ವೇಷ ಮಲ್ಪೆರೆ ಅಲ್ಪದ ಭಾಗವತರಿ ಮಾಸ್ಟ್ರು ಅಧ್ಯಾಪಕರು ಎನ್ನ ಸಮಾನ ಪ್ರಾಯದ ಬೆಳ್ಳಾರ ವಿಶ್ವನಾಥರ ಇವನ್ ಪುನರೇನು ಆರೆನ್ನು ಲೆಪಡಾಯಿನಿ ಕೇವಲ 2 ತಿಂಗಳು ಮಾತ್ರ ಒಂಜಿ ರಂಗಸ್ಥಳಗು ವೇಷ ಪೊಗ್ಗುನಲ ನಿರ್ಗಮನಲ ಬುಕ್ಕೊಂಜಿ 2ನೇ ಹೆಜ್ಜೆ ದೀಂಕಿಟ ಕಿಟದಕ ತರಿಗಿಟ ಕಿಟದಕ ನಲಿಪೆರನು ಅವುಲ ಬುಕ್ಕೊಂಜಿ ತಿತ್ತಿತ್ತೇ ಇಲ್ಲ ಈತು ಮಾತ್ರ ಎನ್ನ ಬೇಸಿಕ್ ಅಂಡ ಅನ್ನ ಪಂಚಾಂಗ ಮಾತ್ರ ಕಲ್ತನ್ನೇ ಹೊರತು ಈ ಥರ ಎಂಕ ಇಜ್ಜಿ ಈ ಥರ ಕೆಲವೊಂಬಲ್ಲವರಿಂದ ಕಲ್ತು ಕೆಲವೊಮ್ಮ ಅಲ್ಪವರಿಂದ ತಿಳಿದು ಕೆಲವೊಮ್ಮೆ ತನ್ನ ತಾನರಿತು ಇನಿಕನಗ ದೇವ್ರದ ಇಟ್ಟು ವಾ ನನ್ನ ಚೌತಾಳನೋ ಅಷ್ಟತಾಳನೋ ಮಟ್ಟೆನೋ ತ್ರಿವುಡೆನೋ ಒವು ಐತೆ ಏತು ಫಾಸ್ಟೇ ಹೊರಡು ಇತ್ತೆ ಇಂಚಿ ಬಡ್ದು 2 ವರ್ಷದ ಬುಕ್ಕ ಶರೀರದ ಹಿಡಿತ ಇಜ್ಜಂಕ ಅಂಡ ವಾ ತಾಳ ಪಂಡಲಕ್ಕೆ ಸರಿಯಾದ ಪೋಪೆದೆ ನೋಲ್ಪೆದೆ ಬುಕ್ಕ ಇಂಜಿ ನಿಘಂಟು ನಂಡ ಇನಿತ್ತ ಸುದ್ದಿ ಎಲ್ಲ ಇತಿಹಾಸ ಎಂಚಾನೋ ಅವೇ ರೀತಿ ಒರಿ ಮಲ್ತನಂಚಿನ ಒಂಜಿ ಸೃಜನಶೀಲ ಹೆಜ್ಜೆಗಾರಿಕೆನ ಒಂಜಿ ಕಲೆನೋ ಒಂಜಿ ಪಾತೆರನೋ ಅವೇ ಎಲ್ಲದ ಇತಿಹಾಸ ಅಂಚಾದು ಯಾನು ಒವ್ವೇ ಒಂಜಿ ತಂಜಿ ತಾಳಗು ಆಯ್ನ ಹೆಜ್ಜೆನು ವ್ಯತ್ಯಾಸ ಮಲ್ತದು ಮಲ್ತೇನ್ಲ ಅವು ಐಕ್ ಹೊಂದುನು ನಂಡ ಅವೆಲ್ಲವೂ ಶಾಶ್ವತ ಅಂಚಾದ ಅವೇ ಬಂಡವಾಳನು ಪತೊಂದು ಯಾನು ಅಂಚಾದ ನಾಟ್ಯ ಗುರುಕುಳು ಬೆಳ್ಳಾರ ವಿಶ್ವನಾಥ ರೈಕಲು ಅರ್ಥಗಾರಿಕೆಗೆ ಮಲ್ಪೆ ಶಂಕರನಾರಾಯಣ ಸ್ವಾಮಿಗೇರು
ಇನ್ನ ರಂಗಸ್ಥಳಟು ಇದು ಪಾತ್ರಪೂರ ಮಲ್ತಾರೆ ಅಂಡ ಏನು ಜೀವನ ರಂಗಸ್ಥಳದ ಬಗ್ಗೆ ಪಾತ್ರ ಜೀವನ ರಂಗಸ್ಥಳ ಇರ್ನ ಸಂಸಾರಿಕ ರಂಗಸ್ಥಳದ ಬಗ್ಗೆ ಇರ್ನ ಯಜಮಾನ್ದಿ ಎನ್ನ ಜೋಕ್ಲೆಗೆ ಕಲೆಕ್ಟ್ ಭಾರಿ ಆಸಕ್ತಿ ಉಂಡು ಅಂದ್ ಇರ್ನ ಯಜಮಾನ್ದಿನ ಪುದರ್ ಬಂಡಿಜರ ಎನ್ನ ಯಜಮಾನ್ದಿನ ಬದಲು ದೇವಕಿ ಏಪ ವಾಪರಾಯಡು ಮದುವೆ ಮಾಡಿದೆ ಪಂಡ ದುಂಬು ಆಟೋಗು ಪೋಂದು ಪುನಗ ಒಂಜಿ ಪೊರ್ತುಡು ಒಂಜಿ ದಿಗಡು ಒಂಜಿ ಅಚಾತುರಿ ಆತನು ಅಚಾತುರಿಯೋಡು ಯಾನು ಬಲೆಕ್ ಬೂರ್ದು ಅವಳು ನರಕ ಬತ್ತೊಂದಿತ್ತೆ ನರಕ ಬತ್ತೊಂದು ಇತ್ತದ ಅದನ್ನೇ ಐದಕ್ಕೆ ಮರಲೇರ್ಲೆಕ್ಕಾಯ ಮರಲೆ ಆ ಅಕ್ಲೆಗೆ ಓಡೆ ಮುಟ್ಟಂದಂಡ ದೆನ್ನು ಧೈರ್ಯ ಅನ್ಪೆ ಓಲ್ಲ ಅಕ್ಲೆಗೆ ಇಲ್ಲಾಡಿ ಇಪ್ಪಂದನ ವ್ಯಕ್ತಿ ಬೋಡು ಅಂಚಿನ ವ್ಯಕ್ತಿ ಏರು ನಾಡಿನಾಗ ಎನ್ನಂಚಿನ ಪಾಪಿಷ್ಟ ತಿಕ್ಕಿ ಅಂಜದ ಅನ್ನೋ ಆಂಡು ಐದು ಬುಕ್ಕ ಮರಲೇರ್ಲೆಕ್ಕ ಒಪ್ಪುನಾಗ ಇತ್ತೆ ಯಾನು ಮದಿಮೆ ಆಯ್ನಲ್ಲ ಎಂಗೆ ಮೈತದಿ ಅಕ್ಲೆ ಎಂಗೆ ತಮ್ಮಲ್ನ ಇಲ್ಲಾಗ ಅಪ್ಪ ಗಂಜಿ ಇಜ್ಜಿ ಇಲ್ಲಿಜ್ಜಿ ಎಂಕ್ ಅಂಜೆ ಒಂಜಿ ಪೊರ್ತದ ತುತ್ತುಗ ಅಕ್ಲನ ಇಲ್ಲಾಗ ಪೋನಾಗ ಮೂಳು ದೆತ್ತಾಡೆ ಪೋನಾಗ ಪಂಡಾಲ ಬಾವ ಇರು ಮದಿಮೆ ಓಡು ಅದಕ್ಕೆ ತೆಲ್ತೆ ಬುಳ್ತೆ ಎನ್ನಂಚಿನ ಮರ್ಲನ್ನು ಮದಿಮೆ ಆಪಣ ಏರು ಯಾನಾಪೆ ಈತೆ ಪಾತ್ರೆಗತ್ತೆ ಆತನ ಆಯ್ತೆ ಆಳು ಏನನ್ನು ನರಮಲ್ ಲೆಕ್ಕ ಮಲ್ತಾನೆ ಆಳು ದೇವಕಿ ನರಮಲ್ ಲೆಕ್ಕ ಇಜ್ಜನ ನಿಕ್ಕನಗ ಒಲಾಂಡ್ಲ ಗಂಗಸರ ಬರೊಂದು ಒಲಾಂಡ್ಲ ಆಳು ಒಂಜೇ ಹಠ ಒಂಜತ್ತೊಂಜಿ ದಿನ ಈರು ಸಮಾಜದೊಂಜಿ ವ್ಯಕ್ತಿ ಅವಡು ಹಠ ಕಟ್ಟಿಯಲ್ಲ ಪ್ರತಿ ಒಂಜಿ ಜೀವನದ ವ್ಯಕ್ತಿನ ಜೀವನದ ಪಿರಾವುಡು ಒಂಜಿ ಯಶಸ್ವಿ ಪುರುಷನ ಯಶಸ್ಸದ ಪಿರಾವುಡ್ದು ಒಂಜಿ ಸ್ತ್ರೀ ಶಕ್ತಿ ಉಂಡು ಅಂಚಾದೆ ಮದಿಮಾಯಿನ ಪೊಣ್ಣಾಗ ಶ್ರೀಮತಿ ಇಂದು ಪುದಾರು ದಾಯ್ ಶ್ರೀ ಬಂಡ ಆಣು ಮತಿ ಬಂಡ ಪೊಣ್ಣು ಅಂಚಾದೆ ಮದಿಮಾಯಿನ ಪೊಣ್ಣಾಗ ಮಾತ್ರ ಶ್ರೀ ಬಂಡ ಲಕ್ಷ್ಮಿ ಅತ್ತು ಶ್ರೀ ಬಂಡ ಆಣು ವ್ಯವಹಾರ ಕ್ಷೇತ್ರ ಅಂಚ ಮಕ್ಕಳ ಆಧ್ಯಾತ್ಮಿಕಡು ಇನ್ನೇ ಪನಾಡು ಅಪಂಡ ಶ್ರೀಬಂಡ ಮದಿಮೇರ ದುಂಬುದೇಗ್ಲ ಶ್ರೀಮತಿ ಇಂದು ಬನ್ನೊಳ್ಳಿ ಅವಳ ಬಣ್ಣತ ಶ್ರೀಬಂಡ ಆಣು ಶ್ರೀಯುತರು ಶ್ರೀಬಂಡ ಆಣು ಮತಿ ಬಂಡ ಪೊಣ್ಣು ಮತಿ ತತ್ತನ ಕಾಲ ಆ ಪೊರ್ತುಡು ಏನನ್ನು ಉದ್ಧಾರ ರಡ್ಡ ಆಣು ಒಂಜಿ ಪೊಣ್ಣು ಒರಿತೆ ಪರದೇಶ ಹೊಡಿತದ ಊರಿಗೂ ಬತ್ತೆ ಬುಕ್ಕೊರಿ ಒಂಜಿ ಕಂಪೆಂದ ಬೇಲಿನ ಇಲ್ಲಾಡಿ ಮಲ್ತೊಂದುಲ್ಲೆ ಮಗಳೇನು ನೋಡ್ತೀನಿ ಕೊರ್ತೆ ಮಗಳಿಗೆ ರಡ್ಡು ಆಂಡ್ಯೋಕ್ಳು ಮಲ್ಲ ಜಗದೀಪ್ ಎಲ್ಲೆ ಜಯದೀಪ್ ಪೊಣ್ಣು ದೀಪ್ತಿ ಮಲ್ಲಯಾಗ ಮದಿಮೆ ಆತಂಡು ಆಳು ಮಮತ ಆಲೆ ಮಮತ ಅನ್ಪುದಾರ ಪೊಣ್ಣನ ಮಲ್ಲಯನ ಬಡಿದ್ನ ಎಲ್ಲಿ ಮದಿಮೆ ಆತಿಜಿ ಆಗ 34 ಆಂಡು ಆ ಪಂಡೊಂದುಲ್ಲೆ ಎಂಚಿನೊಂದು ಆಯನಂತ ಆಧ್ಯಾತ್ಮಿಕದ ಒಲವು ಅಂತ ಜಾಸ್ತಿ ಉಂಟು ಇರೆಗ್ ಶ್ರೀಮಂತ ಕುಟುಂಬದ ಪುಟ್ಟಿಯರು ನಡೊಟ್ಟು ಈರ್ನ ಸೋಲುಡು ಅಂಚ ವ್ಯತ್ಯಾಸ ಉಂಟು ಐದೊಕ್ಕ ಲಕ್ಷ್ಮಿ ಅಮ್ಮನ ಸಂಪರ್ಕ ಲಕ್ಷ್ಮಿ ಅತೆ ದೇವಕಿನ ಕ್ಷಮೆ ಪಡು ದೇವಕಿ ಅಮ್ಮನಿರ ಮದುವೆ ಅಂಡು ಜೀವನಡು ಮಸ್ತ್ ಪರಿವರ್ತನೆ ಆಯರು ಇರೆಗ್ ಆಸ್ತಿ ಬದುಕ ಇದೊಕ್ಕ ಎಂಕ ಒಡ್ಚಿಂದಾಂಡು ಈರು ಪ್ರತ್ಯೇಕನೆ ಮಲ್ತಾರೆ ಪ್ರತ್ಯೇಕನೆ ಮಲ್ಪಂಡ ಕೇವಲ ಮೂಜು ವರ್ಷ ಆತೆ ಸ್ವಂತ ಇಲ್ಲು ಮಲ್ತದು ಆತನ ಬಾಡಾಯ್ದ ಇಲ್ಲಿಡು ರಕವೈದೆ ಬಾಡಾಯ್ದ ಇಲ್ಲಿಡು ಎನ್ನ ಜೋಕ್ಲೆಗೆ ಬೇಜಾರ ಹೋಗುತ್ತಂಡ ಈ ಹಿರಣ್ಯಕಶ್ಯಪುನಂಚಿನ ರಕ್ಕಸಾಗು ಪ್ರಹ್ಲಾದ ಅಂಚಿನ ಮಗೆಂಚ ಬುಟ್ಟಿಯವನ್ನೇ ಆ ಗರ್ಭೋಕ್ತ ಪಿಂಡೋಗೆ ನಾರದೇರ್ನ ಉಪದೇಶ ಅಂಚಾದು ಯಾನು ಎನ್ನ ಬುಡೆದಿ ಬಂಜಿನಲ್ಲ ತಿಪ್ಪನ ಜೋಕ್ಲು ಇಲ್ಲೇ ಪುನಗನ ಈ ಆಟದವಳು ನರಕ ಬತ್ತದು ಮೂಜಿ ಮುಕ್ಕಾಲು ಸಂಬಳಗು ಬೆಂದದು ಈ ಆಟದ ಚೀಲೋನು ಬತ್ತದು ಯಾನು ಇಲ್ಲಾಡಿ ಈ ಜೋಕ್ಲನ್ನ ಎದುರುಡು ಬುಡ್ಡೆದಿನ ಎದುರುಡು ಒಯ್ತು ದಕ್ಕುನಿಯನ್ ದಕ್ಕದು ಬಂದ್ಪುನಿ ದೈಡ್ದು ಓಲಾಣ ಒಂಜಿ ಸ್ಪ್ಯಾನರ್ ಬತ್ತಿರ ಪೋತ್ವೇಂಡ ಯಾನು ಎಡ್ಡೆ ಹತ್ವೇನ್ ಈ ಪಾತೆರನು ಜೋಕ್ಲು ಕೆಂಡವು ಅವೇನ ಮನಸ್ಸಿಡೈಟು ನಮೂನೆದ ಬೇಜಾರು ಪುಟ್ಟುಂಡು ಒಡೆ ಮುಟ್ಟಂದಂಡ ಒಂಜಿ ದಿನ ಎನ್ನ ಬುಡೆದಿನ ಮದಿಮೆ ಪೋಲ ಯಾನು ಕಡಪುಂಡು ಪೋಪುಜಿ ಮನ್ನಾಗ ನಿದ್ರೆ ಗಜ್ಜರ್ನ ಮತ್ತಲ ದಾನೆ ಅಹಂಕಾರದ ಪೋಲ ಪೋಪುಜಿ ಅಣ್ಣ ಒಂಜಿ ಕೈ ಬೀಜಿರುಂಡು ಆತೋರ್ತನ ಬಂಡ ಲಾಂಡ
ವೇದಿಕೆ ಉಂಟದು ನಾನು ರೇಗ ಬೋಧನೆ ಮಲ್ಪಲೆ ಈ ರೇಗ್ಲ ಗಂಗಸರ ಹೊರಪನೆಗ್ಲದಾನೆ ವ್ಯತ್ಯಾಸ ಅಂತ ಕೇಳಲ್ಲ ಅದು ಮದುವೆ ಪೋಪು ಜೀವನ ತೆತ್ತಿ ಬೈ ಬಂಡಲ್ ಎನ್ನ ಕಂಟೆಲ್ ರೂಪಣಿ ಒಪ್ಪದ ಕರಿಯನಿ ಒಪ್ಪ ಪೋತುಂಡು ಅವ್ಳು ಪೋಂಡ ಬಂಗಾರಕ್ಕೆ ನೀರು ಎರಡ ಸೀರೆಜ್ ಮದುವೆ ತಡೆ ಬಾರಿ ಯಾವ್ದಾಳು ಪೋಡಿ ಅನ್ನು ಈರ್ನ ಮರ್ಯಾದೆ ಪಡ ಆ ಈರು ಪೋಪು ಜೊಂಡ ಎಂಕ ಸೀರೆ ಬಂಗಾರ ಇಜ್ಜಿಂದತ್ತೆ ಅತ್ತು ಈರ್ನ ಮರ್ಯಾದೆ ಪೋಪುಂಡು ಐಕ್ಯಾನು ಈರಿಡ ಪಂಡಿಜಿ ಅನ್ನು ಹಿರಿಯ ಬೇಜಾರು ಕೊರ್ಪುಜಿ ಅಂಡ ಇತ್ತ ಪಣಂದೆ ಗೊತ್ತಿಜ್ಜಿ ಪಂಡೆ ಐಕ್ಕ ಪಂಡೆ ಮಲ್ಲ ಎತ್ತಿಯ ಇಂಚಿನ ಮನಸ್ಸು ಉಂಡತ್ತ ಒಂಜತ್ತು ಒಂಜಿ ದಿನ ಈ ಸಮಾಜದ ದನನೊಂಜಿ ಗೌರವ ನಿಕ್ಕ ತಿಕ್ಕೊಂಡು ಅವೇ ಆತೇನೇ ಪತೊಂದು ಈ ಯಕ್ಷಗಾನ ಇಂಕ ಇನ್ನು ಕೊರ್ತುಂಡು ಇಂದು ವಾ ದುಡ್ಡಿತ್ತಿನ ಆಗ್ಲ ತಿಕ್ಕುಚಿ ವಾ ಶ್ರೀಮಂತ ಆಗ್ಲ ತಿಕ್ಕುಚಿ ಈರು ಶಿಷ್ಯರನ್ನು ಬೆಳೆಪಾಯರ ಶಿಷ್ಯರು ಬಂಡ ಶಾರದಾ ದೇವಿ ವೀಣೆನು ಮೀಟೋ ಒಂದುಲ್ಲ ದಾಯ ಬಲ್ಲೆ ಯಾನು ನನಲ ಕಲ್ಪೆರುಂಡು ಅಂಚನೆ ಎಂಕ್ ನನ್ನ ಬಾಲ್ಯಾವಸ್ಥೆಡೆ ಉಳ್ಳೆ ಅಂತ ಎನ್ನ ಮನಸ್ಸುಂಟು ಅಂಚಾದ ಇಪ್ಪನಾಗ ಪೂರ್ತಿ ಪ್ರೌಢಿ ಮೇ ಬರಂತ ಕಲ್ಪಾರ ಕಲ್ಪಾಲ ಇದು ಪನ್ಪೇರು ಅಂಡ ಐತ ಬಗ್ಗೆ ಪ್ರಭುತ್ವ ಎಂಕ್ ಬೋಡತ್ತ ಈರು ನಲ್ಲಾಯನ ಪ್ರಭುತ್ವ ಆತ ಜೀವನ ಜಿಂಜಿನ ಗಡ್ಡೆ ಅಲಂಕುಜಿ ಬನಲಕ್ಕೆ ಇರು ನಂಚಿತ್ತಿನ ಗುಣ ನಮಕ್ ಈರ್ನ ಜೀವನಡು ಪೂರ ರೀತಿದ ಪಜ್ಜದ ಬಗೆಟ್ ಏರು ತೆರಿಪೊಂದು ಬರ್ತಾರೆ ಕಷ್ಟದ ಬಗೆಟ್ ಬರ್ತಾರೆ ಸುಖದ ಬಗೆಟ್ ತೆರಿಪಾಯರು ಈ ಯಕ್ಷಗಾನದ ಆನಿದ ರಂಗಭೂಮಿಕೆಗಳು ಇತ್ಯದ ರಂಗಭೂಮಿಕೆಗಳು ತಾತ ವ್ಯತ್ಯಾಸ ಉಂಟು ಉದಾಹರಣೆಗೆ ದುಂಬೊಂಜಿ ಕಲಾವಿದೆ ರಂಗ ಪ್ರವೇಶ ಮಲ್ಪೊಡಾಡ ಆಗ ಐಟ್ ತೇರ್ಗಡೆದ ಅಂಕ ತಿಕ್ಕೊಡು ಪಾಸ್ ಮಾರ್ಕ್ ತಿಕ್ಕೊಡು ಇಜ್ಜಿನಂಡ ಆಗ ವೇಷ ಇಜ್ಜಿ ಇತ್ತೆ ಅಂಚತ್ ಆಯ ದಾನೆಹಣ್ಣ ಮತ್ತು ಬಾಯಿಪಾಠ ಮಲ್ತದು ಒಂಜಿ ವೇಷ ಮಲ್ತಿ ಮಲ್ತದ ಇನ್ನು ಇತ್ತನ ವಾಟ್ಸಾಪಡು ಇತ್ತನೇಡು ಪೂರ ಪಾಡ್ದಾಯಿ ವೇಷಧಾರಿ ಆ ದಾಂಡು ಪ್ರೌಢಿಮೆಜ್ಜಿ ಅವೇ ನಾನೊಂಜಿ ಪ್ರಸಂಗ ಬತ್ತು ನಾಡ್ದು ವೇಷ ಮಲ್ಪೆರೆ ಆಪುಜಿ ಆತ ಬರ್ತನ ನಾನು ಬಾಲಿಶಾಂಡು ಒರಿ ತೆರಿ ಎಡ್ಡ ತೆರಿನೇ ಎರೆ ವಿದ್ವಾಂಸೆ ಬತ್ತದು ದೆನ್ನು ತುಯ್ಯಂಡ ಸುರುವು ಯಕ್ಷಗಾನ ತೂಪುನೇ ಇದು ತುಯ್ಯೆ ದೆನ್ನು ತುಂಡ ಓ ಯಕ್ಷಗಾನ ಬಂಡ ಈತೇನೋ ಅಂಚಾದು ಪ್ರತಿ ಒಂಜೆಗ್ಲ ಆ ಪೂರ್ಣತೆಯನ್ನು ಪಡೆಯೊಂದೆ ಒಂಜಿ ರಂಗಕಲೆಕ್ಲೇಡು ಪ್ರವೇಶ ಅವರ ಬಲ್ಲಿ ಒರಿ ಪುಸ್ತಕನು ಮುದ್ರಣ ಮಲ್ಪೊಡಂಡ ಇಜ್ಜನ ಒಂಜಿ ಚಾರಿತ್ರಿಕ ಕಥೆನು ಬರೆಪೇನಂಡ ಇಜ್ಜನ ಒಂಜಿ ಕ್ಷೇತ್ರ ಮಹಾತ್ಮೆನು ಬರೆಪೇನಂಡ ಇಜ್ಜಂಡವರಿ ದನಂಡ ಒಂಜಿ ದಾಖಲೀಕರಣ ಮಲ್ಪೊಡುಂದಂಡ ಐತ ಬಗ್ಗೆಡ ಪೂರ್ತಿ ತೆರಿಯಂದೆ ಪೂರ್ತಿ ಮಾಹಿತಿ ತಿಕ್ಕಂದೆ ಮಲ್ಪೆರ ಬಲ್ಲಿ ವಾರ ಬಲ್ಲಿ ಇತ್ತ ಯಕ್ಷಗಾನ ಉಂಡ ದಾನೆ ಆತನು ಗೊತ್ತುಂಡ ಈ ಒಂಜಿ ವೇಸುಡು ಮಿತ್ತು ಪೂರ್ಣವು ಅವೇ ಈ ದೆನ್ನು ಪಡಿನ ಪತೊಂದು ಬಾಕಿ ದೆನ್ನು ವಾರ ಆತುಂಡು ಅಂಚ ಅದು ಅಂಚಿನಕ್ಕೆ ಉದಾಹರಣೆ ಯಾನಂತ ಯಾನು ಅಪ್ಪಗಪ್ಪ ಕಲ್ತದ ಮಲ್ತನ ಅಂಚಿತ್ತನ ಒಂಜಿ ವಿಭಾಗ ಪಂಡ ಯಾನು ಯಕ್ಷಗಾನ ಕಲಾವಿದೆ ಅಂತಂತೆ ಈರ್ನೊಟ್ಟಿಗೆ ಒಂಜಿ ಪಾತ್ರ ಮಲ್ತೆ ಬಂಡ ಎಂಕ್ಲು ಒಂಜಿ ಬಾರಿ ಸಂತೋಷ ಉಂಡು ಅಂಚ ಐಕೆ ನಿಖಿಲ್ ಪುರ ನಡಪಾದೆ ಪಂಡು ಕೊರತು ಮಲ್ಪಾದಾರ ಅಣ್ಣರೆ ಕಾರ್ಯಕ್ರಮದ ಕೇರಿಗೆ ನಮ್ಮ ಬರಂದುಳ್ಳ ನಮ್ಮ ದುಂಬುದ ಪೀಳಿಗೆ ಮಸ್ತ್ ವ್ಯತ್ಯಾಸಗಳು ಆತನಿಗೆ ಪಂಡ ಯಕ್ಷಗಾನ ಪಂಪನ ಪರಿಪೂರ್ಣತೆ ಇತ್ತೆ ಇಜ್ಜಿ ಒಂಜಾದ ಪಾತ್ರೊಳಗೆ ಅಂಚಂದು ಪರಿಪೂರ್ಣತೆ ಇತ್ತಿನಂಚಿತ್ತನ ಪಾತ್ರದಾರಿಲ್ಲ ಉಳ್ಳೇರಿ ಇಜ್ಜೆರಿಂದತ್ತು ಪರಿಪೂರ್ಣವಾಯಿನಂಚಿತ್ತನ ಈ ಯಕ್ಷ ರಂಗ ಭೂಮಿಕೆ ಸಂಪನ್ನ ಆವಡದು ಒಂಜಿ ಕಾಲೋಡು ಧರ್ಮಸ್ಥಳದ ಒಂಜಿ ಕೇಂದ್ರ ಇತ್ತನ ಆ ಕೇಂದ್ರೋಡ ತರಬೇತಿ ಪರಿಪೂರ್ಣ ಆದ ಬರುತ್ತೇವೆ ಇತ್ತೆ ಕೇಂದ್ರ ಉಂತುದುಂಡು ಇತ್ತೆ ಆವಡುಂದಂಡ ಸರಕಾರದ ಮಟ್ಟಡ್ ದಾದ ಆವಡುಂದು ಪನ್ಪರಿ ಸರ್ಕಾರ ಯಕ್ಷಗಾನಗಳ ವ್ಯವಸ್ಥೆ ಮಲ್ದು ಆ ಮಲ್ತಿನ ಬಳಕೆ ಮಲ್ಪನಗಳು ಸಾಧ್ಯದಾಗ್ತದುಂಡು ಈ ಯಕ್ಷಗಾನ ಅಕಾಡೆಮಿ ಉಂಡು ಯಕ್ಷಗಾನ ಅಕಾಡೆಮಿ ಉಂಡು ಪ್ರಸ್ತುತ ನಮ್ಮ ಸಂಸ್ಕೃತಿ ಸಚಿವರು ಯಕ್ಷಗಾನ ರಂಗಾಯಣ ಮಲ್ದಿರು ಅವೇ ರಂಗಾಯಣ ಬಿ.ವಿ. ಕಾರಂತರಿಪುನ ಏನವಲಿತ್ತೆ ಅವಳು ಇಂಚಿ ಪಡೆದು ಈ ಯಕ್ಷಗಾನ ಗೊಂಜಿ ಮಲ್ಲ ದೋಷ ಅಂದಂಡು ಗೊತ್ತುಂಡ ಎಂಕೊಂಜಿ ತೆರಿನ ವ್ಯಕ್ತಿ ಪಂತೇರಿ
ಕೋರಿಯೋಗ್ರಫಿ ನಂಡ ಒಂಜಿ ಉಂಡು ಅವು ಯಕ್ಷಗಾನನು ತೋಣಜಿ ದಾಯ ತೋಣಜಿ ಗೊತ್ತುಂಡ ಇತ್ತೆ ಅಮ್ಮೆರ್ನ ವೇಷ ಆಯನ ಪಾತ್ರದ ಅಮ್ಮನ ಪಾತ್ರ ಪೀಟೊಡುಗುಳೊಂದಿಪ್ಪುಂಡು ಇಂಬೆ ಮೈಕ್ಕದ ಎದುರ್ಬೋದು ಅಮ್ಮೆರೇ ನೆನಪಿ ಮೇನ ಅಮ್ಮೇರು ಅವಳು ಸಬೆಟ್ಟುಲ್ಲೇರ ಐನ ಕಲಾವಿದೆ ಹೇಳ 2003 ಐ ಇಡೆಗೆ ಬರೋ ಅಂಚನೆ ಕೆಲವು ಸೂಕ್ಷ್ಮಗಳು ಆ ಸೂಕ್ಷ್ಮಗಳು ಇಜ್ಜನ್ನು ಹಿಡ್ದಾರೆ ದಾನೇನು ಗೊತ್ತುಂಡ ಈ ಬಾಕಿ ತೇಡ್ದು ಪಣಿತು ಪಿರಾ ಉರಿಯೋಡು ಅಂಡ್ ಅವು ಕಾರಣ ಅಂಡ್ ಕೋರಿಯೋಗ್ರಫಿ ಐಕ್ ಅಧ್ಯಯನ ಮಲ್ಪೆರೆ ಇಂಚಿನ ಈ ಅಕಾಡೆಮಿలో ಅಕ್ಲು ತಯಾರು ಮಲ್ಪೋಡು ಅಕ್ಲ ನೀವು ಪಣಿದು ದೂರ ಅಂತವಲ್ಲ ಕಾರಣ ಅವು ಒಟ್ಟಾರೆ ಆರ್ಭಟೆ ಕೊರಂಡ ವೇಸಾಂಡು ಒಟ್ಟಾರೆ ಲಾಗಿಂಡ ವೇಸಾಂಡು ಅಂಚತ್ತು ಪೂರ ಪರಿಪೂರ್ಣ ಸರ್ವಾಂಗ ಬೋರ್ಡು ಬುಕ್ಕೊಂಜಿ ಈ ಸರ್ವಾಂಗ ವ್ಯವಸ್ಥೆ ಮಲ್ಪುನಂಚಿತ್ತನ ಒಂಜಿ ಅಧ್ಯಯನ ಕೇಂದ್ರ ಸರಕಾರದ ಮಟ್ಟುಡೆ ಒಂಜಿ ಅಧ್ಯಯನ ಕೇಂದ್ರ ಐಕ್ ಎಡ್ಡೆ ಈ ಸರ್ವಾಂಗ ತೆರೆದಿನ ಶಿಕ್ಷಕರನ್ನ ತಯಾರು ಮಲ್ಪಡು ಅಪಗ ಮಾತ್ರ ಈ ಯಕ್ಷಗಾನದ ಎರ್ತೆ ಜಪ್ಪೆಲು ಐತೊಟ್ಟಿಗೆ ಯಕ್ಷಗಾನದ ಸೂಕ್ಷ್ಮ ಅರ್ಥಗಾರಿಕೆದ ಸೂಕ್ಷ್ಮ ನಾಟ್ಯದ ಸೂಕ್ಷ್ಮ ಬೊಕ್ಕ ರಂಗ ಸಜ್ಜಿಕೆದ ಕೊರಿಯೋಗ್ರಫಿ ನೆತ್ತ ಸೂಕ್ಷ್ಮನ ಬಳಕೆ ಮಲ್ಪುನಂಚಿತ್ತನ ಹೊಸ ಅನ್ವೇಷಣೆ ಸಾಧ್ಯ ಇರ್ನ ಪಾತ್ರದ ಮತಿತಾರ್ಥ ಸರಿಯತೆ ಸರಕಾರದೇ ಒಂಜಿ ಅಧ್ಯಯನ ಕೇಂದ್ರ ಆಂಡ ಬಾರಿ ಎಡ್ಡೈತಿ ಯಕ್ಷರಂಗಾಯಣ ಯಕ್ಷಗಾನ ಅಕಾಡೆಮಿ ಇಂಚೆ ಇತ್ತಿನ ಐದೇ ಒಂಜಿ ಆವುಡು ಬೊಕ್ಕ ಐಕೊಂಜಿ ಎಂಚ ನಮ್ಮ ಇತ್ತೆ ಶಿಕ್ಷಣದ MA ಡಿಗ್ರಿ ಎಂಚ ಬನ್ಪನ ಅಂಚೆ ಯಕ್ಷಗಾನಗಳೊಂಜಿ ಡಿಗ್ರಿ ಅವೇ ಒಂಜಿ ಇತ್ತ ಹಿಡ್ದು ಪ್ರೈಮರಿ ಹಿಡ್ದು ಬತ್ತನ ವಿದ್ಯಾಭ್ಯಾಸದ ಒಂಜಿ ವ್ಯವಸ್ಥೆ ಅಂಡ ಯಕ್ಷಗಾನಲ ಒಂಜಿ ಬಾರಿ ಪೊರ್ಲು ರೂಪುಗು ಬರು ಖಂಡಿತ ಬುಕ್ಕೊಂಜಿ ತುಳು ಪ್ರಸಂಗಡು ವೇಷ ಮಲ್ಪನಾದ ಬಂಗ ವಾ ಪ್ರಸಂಗ ಇಟ್ಟಿಲ್ಲ ಇಜ್ಜಿ ಹೌದಾನೆ ಇಟ್ಟು ತುಳು ಪ್ರಸಂಗಡು ವೇಷ ಮಲ್ಪನೆ ನಿಜವಾಯಿನ ಬಿರ್ಸಿ ಪುರಾಣ ಪ್ರಸಂಗ ಗೊಬ್ಬೊಡು ನಂಡ ಇಕ ಅಕರ ಗ್ರಂಥ ಉಂಡು ಇಂಚನೆ ರಾವಣಗೆ ಇಂಚನೆ ಚಿಟ್ಟಿದಿ ಓಡು ದುಂಬುದಯ ದೀತು ತುಪತಿ ಇಂದ್ರಜಿತ್ತು ಇಂಚನೆ ಅಯ್ನ ಆಟಿನ ಬರೆದು ಇಂಚನೆ ಮಲ್ಪೋಡು ನಾನದಾಯ ದುಂಬುದಕ್ಲು ತೂಪದು ಕೊಡ್ತೀರಿ ಅವೇ ತಾದಿರು ಪೋಂಡಾಂಡು ಬೊಕ್ಕ ಇಂಚಿ ಪಡೆದು ಕೆಲವು ಮೇಳಲಿನ ಆಟವನ್ನು ತೂಪುಜಿರು ದಾಯ ಗೊತ್ತುಂಡು ಆಯೇ ಆನಿ ಬ್ರಿಟಿಷ್ ಕಾರ್ನ್ವಾಲಿಸ್ನ ಕಾಲೋಡು ಪಂಡೋಯ್ತು ಅರ್ಥನೇ ಇತ್ತೆಲ್ಲ ಬಂದ್ಪುಂಡು ಅವು ಬದಲಾವಣೆ ಅವೇ ಈ ತುಳು ಪ್ರಸಂಗಡು ವೇಷ ಮಲ್ಪಡಂಡ ಕಾಲಮಾನವನ್ನು ತೆರೆಯೋಡು ಐದು ಬುಕ್ಕ ಸಾಹಿತ್ಯ ನಾಡೋನು ಕವಿನ ಆಶಯ ತೆರೆಯೋಡು ಪ್ರೇಕ್ಷಕನ ಮನೋಧರ್ಮಾರ್ಥ ಮಲ್ತ ನೋಡು ಸಮಯ ಪ್ರಜ್ಞೆ ಈತ ಪೂರ ಮಲ್ಪೊಡುಂಡ ಅವು ದೆಟ್ಟು ಐಟಂದನ ರಕ್ತ ಬೀಜ 4 ಗಂಟೆ ಬೊಗ್ಗುಂಡು ಅಪಂಡ ಈರ್ ಬಣ್ಪನೆ ತುಳು ಯಕ್ಷಗಾನಗಳ ಸರಿಯಾಯಿನಂಚಿತ್ತೆ ತುಳುತ್ತ ದೆಕ್ಕು ಅಧ್ಯಯನ ಪೀಠ ಈಗ ನಿಕ್ಲು ಮಲ್ಪುಣು ನಂಡ ಸರಿಯಾದ ಮಲ್ಪುಣು ನಂಡ ತುಳು ಪ್ರಸಂಗಲೇನೆ ಒಂಜಿ ಅಧ್ಯಯನಶೀಲತೆ ಬೋಡ್ತನಾದ ವ್ಯವಸ್ಥೆಲು ಉಂಡಾಯ್ತು ನಿಕ್ಲಿನ ಅಕಾಡೆಮಿ ಡೇ ಒಂಜಿ ಉಪವಿಭಾಗ ಅದು ಇಂದೇ ಯಕ್ಷಗಾನ ತುಳು ಯಕ್ಷಗಾನ ಐತ ಪರಿಕರಗಳು ಮಾತ ದಿವೊಂದು ಇಂದು ಮಲ್ತೊಂದು ಮಲ್ತಾರು ನಂಡ ದೆಕ್ಕೆಡ್ಡೆ ಸರ್ಕಾರದ ಲೆಕ್ಕೊಡು ನಿಕ್ಲು ಮಾತ ಐನು ಒತ್ತಡ ಪಾಡ್ದ ನಿಜ ಮಲ್ಪಾವು ಸರ್ ಭಾರಿ ಪೊರ್ಲುಡು ಕೊಳ್ತಿದ್ದಾರೆ ಮಾತೆಲ್ಲ ಊರ್ದ ಬುದರಡಿ ನೆಲೆಪ್ಪೇರು ಇನ್ನು ಭಾರಿ ನಮ್ಮ ಸಮಸ್ತ ವೀಕ್ಷಕರಿಗೆ ಇರ್ನ ಉಡಲಿಡ್ದು ಪಾತೆರೆ ಪಂಡರ್ ಆತ ಮಾತ್ರ ದುಂಬುದ ಒಂಜಿ ಪೀಳಿಗೆದಕ್ಲಿ ಪ್ರೇರಣೆ ಅದು ಇರ್ನ ಬದುಕದ ನೈಜ ಸತ್ಯೊಳೆ ನೀರು ಬುಡಪಾದದೀತು ಪಾರದರ್ಶಕವಾಗಿ ನಂಚೆತ್ತನಂಜಿ ಸಂದರ್ಶನ ಇರು ಮಲ್ತಾರೆ ಎರಡು ಇತನೇಟ ಪಾತ್ರ ನಾವು ಕರ್ನಾಟಕ ಸರ್ಕಾರದ ಕನ್ನಜಡೆ ದಾಖಲಾಪುಂಡು ಆತ ಮಾತ್ರ ತಂದೆ ಅಸಂಖ್ಯ ವೀಕ್ಷಕ ಬಂದಳು V4 ಚಾನಲ್ದ ನಮ್ಕೇನ ತೂಪಿರು ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಇರೆಗ್ ಗೌರವ ಅರ್ಪಣದೊಟ್ಟಿಗೆ ಮಲ್ಪನಂಚಿತ್ತನ ಸಂದರ್ಶನೊಂದು ಸರ್ಕಾರದ ಮಾನಾದಿಗೆದ ಸಂದರ್ಶನ ಇಂಥ ಕಾರ್ಯಕ್ರಮಗಿರು ಬರ್ತದೆ ಈ ಲೇಸ್ಡ್ ಪಾಲು ಪಡೆದು ಎಂಕಲೊಟ್ಟಿಗೆ ಒಂಜಾತು ಪೊರ್ತಲು ಕೊರ್ನೆಕ್ ಸಮಸ್ತ ವೀಕ್ಷಕ ಬಂದಳು ವತಿರ್ದು ಎಂಕಲ್ನ ಕರ್ನಾಟಕ ಸರ್ಕಾರ ವತಿರ್ದು ಅಂಚಿನ ಈ ಕಾರ್ಯಕ್ರಮಗೂ ಪನವದ ಬೇರಿತಾಂಕೊರ್ಪನಂಚಿತ್ತನ ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ಸ್ ಸಂಸ್ಥೆದ ವತಿರ್ದು ಮಲ್ಲ ಸೋಲ್ಮೇಲೆನ ಧನ್ಯವಾದಗಳು V4 ದಾಖಲೆಗಿಲ್ಲ ಒಕ್ಕ ನಿಕ್ಕಲ್ನ ತುಳು ಅಕಾಡೆಮಿ ದಾಖಲೆಗಿಲ್ಲ ಇಂಚಿನವೇ
ಈ ಗುಣನು ನನ್ನ ದುಂಬುದಕ್ಲ ಬುಲಿಪ್ಪವಡು ನಿಕ್ಲ ಬುಲಿಪ್ಪವನು ಅಂಚಿನ ತಾದಿನ ಮಲ್ತಗೋರು ಮಾತೆರಿಗೆ ಧನ್ಯವಾದ. ನಮಸ್ಕಾರ ಬಂಧುಗಳೇ. ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬರೀ ವಿಶೇಷವಾದ ತುಳುನಾಡದ ದೇವಸ್ಥಾನ ದೈವಸ್ಥಾನ ಚಾರಿತ್ರಿಕ ಪ್ರಾಚೀನ ಕ್ಷೇತ್ರಗಳನ್ನ ಒಂದು ದಾಖಲೀಕರಣ ಐತೊಟ್ಟಿಗೆ ತುಳುನಾಡದ ಅದ್ಭುತವಾಯಿನಂಚಿತ್ತನ ರಂಗಭೂಮಿ ಕಲಾವಿದರನ್ನ ಯಕ್ಷಗಾನ ಕಲಾವಿದರನ್ನ ಬೇತೆ ಬೇತೆ ರೀತಿಯ ಕವಿ ಸಾಹಿತ್ಯ ನಕಲ್ನ ದಾಖಲೀಕರಣ ಮಲ್ತದೆ. ಅವಿನ ದುಂಬದ ಪೀಳಿಗೆಗೆ ದಾಂಟವಡು ಪಣಪನಂಚಿತ್ತಿನ ಒಂದು ಪೊರ್ಲ ಕಂಠದ ದಾಖಲೀಕರಣ ಕಾರ್ಯಕ್ರಮ ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ಸ್ ಸಂಸ್ಥೆದ ಪಣವುದ ಬೆರಿತಾಂಗದೊಟ್ಟಿಗೆ ನಡಪವನ್ನುಂಡು. ಅವು ಪ್ರಾದೇಶಿಕ ಚಾನಲ್ಲೆಡ್ ಬಿತ್ತರ ಆಪನೆತ ಒಟ್ಟಿಗೆ ಕರ್ನಾಟಕ ಸರ್ಕಾರದ ಕಣಜ ಪಣಪನಂಚತ್ತನ ವೆಬ್ಸೈಟ್ ಒಂದು ಶಾಶ್ವತವಾದ ವರಿದು ನೆಗತ ಬರ್ಪುಂಡು. ಆತ ಮಾತ್ರ ತಂದ ಕಲಾವಿದರಿಗೆ ವಿಶೇಷವಾಯಿನಂಚಿತ್ತನ ಸರ್ಕಾರದ ಗೌರವಲ ಸಂದೈತ ಮಲ್ಪನಂಚಿತ್ತನ ಈ ಕಾರ್ಯಕ್ರಮಡು ಇನಿತ ಯಜ್ಞ ನಮ್ಮ ತುಳುನಾಡದ ಯಕ್ಷ ರಂಗ ಕಲಾವಿದರು, ಯಕ್ಷಗಾನದ ರಂಗಭೂಮಿದ ಕಲಾವಿದರು ಬೇತೆ, ಯಕ್ಷಗಾನದ ಕಲಾವಿದರು ಬೇತೆ. ಈ ರಡ್ಡು ಮರ್ಗಿಲ್ದ ಕಲಾವಿದರನ್ನು ಗುರುತಿಸವನಿಟ್ಟು ಯಕ್ಷಗಾನ ರಂಗುಡು ಮೆನ್ಕಿನಂಚಿತ್ತಿನ ಕೊಳ್ತಿಗೆ ನಾರಾಯಣ ಗೌಡರು ಹಿರಿಯ ಯಕ್ಷಗಾನ ಪಾತ್ರಧಾರಿ ಅದ್ಭುತವಾಯಿನಂಚಿತ್ತಿನ ಒಂಜಿ ರಂಗಭೂಮಿಗೆ ಕೊಡುಗೆ ಕೊಡ್ತನಾರು, ಯಕ್ಷರಂಗಗೂ ಕೊಡುಗೆ ಕೊಡ್ತನಾರು. ಅರಿನ ಗೌರವಿಸವನಂಚಿತ್ತನ ಪೊರ್ತು ನಮ್ಮೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವಾನ್ವಿತ ಸದಸ್ಯರಾಯನಂಚಿತ್ತಿನ ಅಂಚನೆ ರಂಗಭೂಮಿ ಕಲಾವಿದರು ಮಾತ್ರ ತಂದೆ ಉದಯವಾಣಿದ ಪತ್ರಕರ್ತರಾಯನಂಚಿತ್ತಿನ ನರೇಂದ್ರ ಕೆರೆಕಾಡು ನಮ್ಮೊಟ್ಟಿಗುಳ್ಳೆರು. ಅಂಚನೆ ನಮ್ಮೊಟ್ಟಿಗೆ ಪತ್ರಕರ್ತಿರಲಂದು V4 ಮೀಡಿಯಾದ ಒಂದು ನಿರೂಪಕಿರಲಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಕರಿನ ಸದಸ್ಯರ್ಲಂದು ನಮ್ಮ ತಾರನಾಥ್ ಗಟ್ಟಿ ಮೇರು ನಮ್ಮೊಟ್ಟಿಗುಳ್ಳೆರು. ಮೊಗಲ ಮಾತಿರ್ಲ ಸಮಕ್ಷಮಡು ನಮ್ಮ ಕೊಳ್ತಿಗೆ ನಾರಾಯಣ ಗೌಡರನೇತ ಗೌರವಿಸವನಂಚಿತ್ತನ ಪೊರ್ತು. ವೀಕ್ಷಕ ಬಂಧುಳೆ ಬಾರಿ ಪೊರ್ಲುಡು ನಮ್ಮ ಕೊಳ್ತಿಗೆ ನಾರಾಯಣ ಗೌಡರು ಯಕ್ಷಗಾನದ ಆರಂಭದ ಪರಿಸ್ಥಿತಿ ಪ್ರಸ್ತುತ ಪರಿಸ್ಥಿತಿ ಆತ ಮಾತ್ರ ತಂದ ತನ್ನ ಬದುಕದ ಒಂಜಾತು ಎರ್ತೆ ಜಪ್ಪೆಲ್ದ ಬಗೆಟ್ ನಮ್ಮೊಟ್ಟಿಗೆ ಬಾರಿ ಪೊರ್ಲುಡು ಪಾತ್ರಗತೆ ಮಲ್ತೇರು. ಒಂಜಾತು ಯಕ್ಷಗಾನ ನನ್ನ ದುಂಬದ ಪೀಳಿಗೆಡ ಬಲಿಷ್ಠವಾದ ಭದ್ರವಾದ ಒರಿಯಡುನ ಸರ್ಕಾರದ ಮಟ್ಟದಾದ ವ್ಯವಸ್ಥೆ ಅವಡು ಪನ್ಪನೆಲ್ಲ ನಮ್ಮೊಟ್ಟಿಗೆ ಪಾತ್ರಗತೆ ಮಲ್ತೇರು. ಭಾರಿ ಪೊರ್ಲುಡು ಈ ಪಾತ್ರಗತೆ ಮಲ್ತನ ಚಿತ್ತನ ಕೊಳ್ತಿಗೆ ನಾರಾಯಣ ಗೌಡರಿಗೆ ನಮ್ಮ ಮಾತಿನ ವತಿರ್ದೆ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಣ್ತೊಂದು ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ಸ್ ಸಂದೈತ ಮಲ್ಪನ ಚಿತ್ತಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದಾಖಲೀಕರಣ ಯೋಜನೆದನ್ವಯ ನಡಪನ ಚಿತ್ತಿನ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮಕ್ಕೆ ನಾನು ಮುಗಿತಲ್ಲ ಚುಕ್ಕಿದೆ ಒಂದುಳ್ಳೆ ಮಾತಿರೆಗಳ ಸೊಲ್ಮೇಲೆ